ಸತೀಶ್ ಅಣ್ಣೆ ಬತ್ತೀರ್ ಬಾವೇರ್ ಬತ್ತೀರ್ ಬಾವೇರ ಎಂಚೊಲ್ಲರು ಒನಸಾಂಡೆ ಹಾಯ್ ಹಾಯ್ ಅಣ್ಣ ಎಂಚೊಲ್ಲೆರ್ ಬಾವೆರೆ ಬಂದರು ಬಾವ ಬಂದರು ಅದ ಬೇರೆ ವಯಸ್ಸಕ್ಕೆ ಏನುಂಡ ಬಾವೇರೆ ಉಲ್ಲರೆ ಬಾವೇರೆ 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 ಈರ್ ಯಾನ್ ಅತ್ತು ಯಾರ್ ಇಡೆನ್ ಬಾವಿ ಲೇಪ್ನತ್ತಾರ ಐಕನ್ ಯಾನ್ ಅತ್ತು ಕಾರ್ ಎಂಚ ಉಂಡು ಕಿಶೋರ್ ಅಣ್ಣಕೆ ಏನೊಂದುಲ್ಲೇರ್ ಕಾರ್ ಏರ್ನ ಕಾರ್ ಏರ್ನ ಕಾರು ಬಾವೇರೆ ಈರ್ ಯಾನ್ ಅತ್ತು ಈರ್ ಎಂಕ್ ಬಾವೇರ ಯಾನ್ ಇರೆ ಬಾವೇರ ಈರ್ಲ ಎಂಕ್ ಬಾವೇರ ಅತ್ತು ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ಬಾವೇರೆ ಓ ಸತೀಶ್ ಬಾವೇರೆ ಅಂದೆ ಹುಷಾರ್ ಉಲ್ಲೆ ಬಾವೇರೆ ಅವೇ ಕಿಶೋರ್ ಅಣ್ಣಗ್ ಕಾರ್ ಎಂಚ ಉಂಡು ಕೇಂದೇರ್ ಕಾರ್ ಏರ್ನ ಏರ್ನ ಕಾರ್ ಕಾರು ಸರಿ ಉಂಡು ಕಣ್ಣು ಪೋದು ಕಾರ್ ಅತುಂಡು ಏರನ್ನ ಕಾರ್ ದೀರ್ನ ಜಂಗುಲು ಸತೀಶ್ ಅಣ್ಣ ಒನಸಾಂಡೆ ಬಾವೇರ್ ಮಾರೆ ಬಾವೇರೆ ಒನಸಾಂಡೆ ಕಮ್ಮಿ ಉಂಡು ಸತೀಶ್ ಅಣ್ಣ ಒಂದುವೇ ಡಿಪಿಡ್ ಕಾಂಡೆ ಎನ್ನ ಕಂಡನೆನ್ನ ಕಾರ್ ಬೇನೆ ಪಂಡದಿತ್ತೆರ್ ಮೆಸೇಜ್ ಬತ್ತಿತ್ತುಂಡು ಓ ದೇವರೆ ಕಾರ್ ಬೇನೆನ ಕಣ್ಣು ಬೇನೆನ ಕಿಶೋರ್ ಅಣ್ಣ ಸಮ ತುಯ್ಯಾರ ಇರ್ ಅವ್ ಕಣ್ಣು ಬೇನೆ ಮಾರೆ ಇರ್ ಕಣ್ಣು ಬೇನೆ ಕಾರ್ ಬೇನೆ ಪೋಯರತ್ತ ಕೆಪ್ಪು ಪಾಪುನಗೈಗ್ಲ ಕಿಶೋರ್ ಅಣ್ಣ ದಾದೆ ಅವ್ ಕಣ್ಣು ಬೇನೆತೆ ಸಮ ತೂಲೆಗೆ ಆರ್ ಏರ್ನ ತೂತೆರ ದೇರೆ ಗೊತ್ತು ಒಂದೇ ಡಿಪಿಡ್ ಅಂಡ ಕಾರ್ ಬೇನೆ ಅತ್ತವ ಕಣ್ಣು ಬೇನೆ ಕಣ್ಣು ಬೇನೆ ಎಂಕ್ಲೆನರ್ ಕೆಪ್ಪು ಉಪ್ಪು ಅಂತ ಒಂದುಲ್ಲೇರು ಓ ಕಿಶೋರ್ ಅಣ್ಣ ದಾದಾಂಡ್ ಲೈಕ್ ಕೊರ್ಲೆ ಒಂಜೊಂಜಾವೆ ಸತೀಶ್ ಅಣ್ಣ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಕಿಶೋರ್ ಅಣ್ಣಲ ಒಂಜಿ ಲೈಕ್ ಕೊರ್ಲೆ ಅಂದೆ ಸ್ವಾರಿ ಅಂದ್ ಈರ್ ಸಾರಿ ತೂಜಾರ ಅಂದ್ ಅವ್ ಕಣ್ಣು ಪೋದು ಕಾರಾಂಡ್ ಸವಿತಕ್ಕ ಬತ್ತೇರ್ ಹಾಯ್ ಅಕ್ಕ ಅಣ್ಣ ಪನೊಂದುಲ್ಲೆರ್ ಹಾಯ್ ಅಕ್ಕ ಸವಿತಕ್ಕ ಎಂಚೊಲ್ಲರ್ ಒನಸಾಂಡೆ ಏರ್ ಪೂರ ಲೈಕ್ ಕೊರ್ತಿಜಾರ್ ಲೈಕ್ ಕೊರ್ಲೆ ಸವಿತಕ್ಕ ಒಂಜಿ ಲೈಕ್ ಕೊರ್ಲೆ ದಾದಾ ಸ್ಪೆಷಲ್ ಅಕ್ಕ ಕೇನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಬೈ ಮಿಸ್ಟೇಕ್ ಸ್ವಾರಿ ಪನೊಂದುಲ್ಲೆರ್ ಓಕೆ ನುಂಗಲ್ ಮೀನ್ ಓಕೆ ಸಾರ್ ಕಿಶೋರ್ ಅಣ್ಣ ಓಕೆ ಅವೇ ನುಂಗಲ್ ಮೀನ್ ಸಾರ್ ಪಲ್ಲೆ ಅವ್ ದಾಲೆಜ್ಜಿ ಚೂರ್ ಮಿಸ್ಟೇಕ್ ಆಂಡತೆ ಕಣ್ಣು ಪೋದು ಕಾರಾಂಡ್ ಕಾರ್ ಓಕೆ ಪಂಡ ಕಿಶೋರ್ ಕಣ್ಣು ಅಣ್ಣ ಬೈ ಮಿಸ್ಟೇಕ್ ಓಕೆ ಆರ್ ಸವಿತಕ್ಕ ಲೈಕ್ ಡನ್ ಆರ್ ಓಕೆ ಬಾಯ್ ಥ್ಯಾಂಕ್ ಮಿಸ್ಟೇಕ್ ಯು ಅತ್ತಿಯಾರ್ ತೂತುಜೆರ್ ಕರೆಕ್ಟ್ ವೀಡಿಯೋ ತೂತುಜೆರ್ ಆರ್ ಅಂಚದ್ ಸವಿತಕ್ಕ ಎಂಚೊಲ್ಲರು ಒನಸಾಂಡ ಕಿಶೋರ್ ಅಣ್ಣ ಒಂಜಿ ಲೈಕ್ ಕೊರ್ಜಾರ ಲೈಕ್ ಕೊರ್ಲಿ ಏರ್ ಪೂರ ಲೈಕ್ ಕೊರ್ತುಜಾರ್ ಲೈಕ್ ಒಂಜೊಂಜಿ ಲೈಕ್ ಕೊರ್ಲಿ ದಾದಾ ಸ್ಪೆಷಲ್ ಕೇಂಡೆ ನುಂಗಲ್ ಮೀನ್ ಸಾರಿ ಪನ್ಯತೆಂಡ್ ನುಂಗೆಲ್ ಮೀನ್ ಸಾರು ಸತೀಶ್ ಅಣ್ಣ ಇರೇ ದಾದಾ ಸ್ಪೆಷಲ್ ಕಿಶೋರ್ ಅಣ್ಣಗ್ ದಾದಾ ಸ್ಪೆಷಲ್ ಸವಿತಕ್ಕಗ್ ದಾದಾ ಸ್ಪೆಷಲ್ ಮೂಜಿ ಜನ ಉಲ್ಲೆರ್ ಬೆಲೆ ಕಮೆಂಟ್ ಪಾಡ್ಲಿ ಒನಸಾಂಡ್ ತೂಪರೆಂಗ್ ತೂಪರೆಂಗ್ ಅವ್ ಕಿರೆಂಗತೆ ಉಪ್ಪರಗಿರೆಂಗ್ ಇಪ್ಪು ಅವಂಜಿ ಕಿರೆಂಗತೆ ಉಪ್ಪರಗಿರೆಂಗ್ ಗೊತ್ತಾಂಡ ಎಂಕ್ ಅವತ್ತೆ ನಮ್ಮೆಲ್ಲ ಅಡಿತಿಂದ ಅಲ್ಪ ಅವತ್ತ ಸೋಕಪ್ಪ ಗಜಿ ಪೋಯ್ತಲ್ಲ ಯಬ್ಬ ಅವು ಎಂಕ ಆಪುಜಿ ಓ ನುಂಗ್ಯಾಲ್ ಮೀನ ಆಪುಜೆರೆಗ್ ಅಂಚನೆ ಪಜ್ಜಿ ಮೀನು ಅನ್ಪುಗ ಅದೇ ನನ್ ಪಜ್ಜಿ ಮೀನ ಅಲ್ಪುಗ ಸವಿತಕ್ಕ ಅವ್ವೆ ಪನೊಂದುಲ್ಲೆರ್ ಅವ್ವೆ ಮೂಲು ಇತ್ತುಂಡ್ ಅವು ಒಲ್ಪದಾಯೆ ಓವು ಒಲ್ಪದಾಯೆ ನುಂಗ್ಯಾಲ್ ಮೀನ ಉಪ್ಪಗಿರೆಂಗ ಎಂಚಿನ ಕಿಶೋರ್ ಅಣ್ಣ ಒಲ್ಪದ ಉಪ್ಪರಗಿರೆಂಗ್ ಮರ ಕಿರೆಂಗ್ ಅತ್ತಿಯೆ ಮರಗಿರೆಂಗ್ ಬೇತೆ ಮರ ಕಿರೆಂಗ್ ಬೇತೆ ಉಂದು ಕಿರೆಂಗ್ ಬೇತೆ ಕಿಶೋರ್ ಅಣ್ಣ ಮರ ಕಿರೆಂಗ್ ಅತ್ತವು ಉಪ್ಪರಗಿರೆಂಗ್ ಮರಗಿರೆಂಗ್ ಅಯ್ಕ್ ಅನ್ಪುತ್ತೆ ಉಪ್ಪರ್ ಕಿರೆಂಗ್ ಪನ್ಪೆರ್ ಆರ್ನ ಭಾಷೆಡ್ ತೂಪರೆಂಗ್ಗೆ ಅವು ಮರ ಕಿರೆಂಗ್ ಅತ್ತವೆ ಮರಗಿರೆಂಗ್ ಅತ್ತು ಉಪ್ಪಕಿರೆಂಗ್ ಅಂದಂದು ಉಪ್ಪಕಿರೆಂಗ್
ಉಪ್ಪಕಿರಂಗ್ ಕಿಶೋರನ್ನ ಗೊತ್ತಾಂಡರೆ ಗೊತ್ತುನರೆ ಉಪ್ಪಕಿರಂಗ್ ಅಂದು ಅಂದಂದ ಅವೇ ಅನಿಲ್ ಬ್ರದರ್ ಬತ್ತೀರ ಹಾಯ್ ಪನಂದುಲ್ಲೇರ್ ಹಾಯ್ ಬ್ರದರ್ ಎಂಚೊಲ್ಲಾರು ವನಸಾಂಡ ಅನಿಲ್ ಬ್ರದರ್ ಎಂಕಲ್ ನಲ್ಪ ರಡ್ಡು ಕಿರಂಗ್ ಉಂಡು ಒಂದೇ ರಡ್ಡುಂಡ ಓಕೆ ಓಕೆ ಐಟ್ ಒಂಜನ ಕಜಿಪ್ ಮಲ್ಪಲೆ ಕಿಶೋರನ್ನವೇ ಹಾಯ್ ದಾನ ಸಮಾಚಾರಕ್ಕೆ ಏನಂದುಲ್ಲೇರ್ ಅನಿಲ್ ಬ್ರದರ್ ಸಮಾಚಾರ ಈರ್ನಾನೆ ಅನಿಲ್ ಅನ್ನ ಪನ್ನೋಡು ಈರ್ ಅನಿಲ್ ಪನ್ನೋಡು ಎಂಕುಲ್ ಕೇನುಡು ಪನ್ಲೆ ಸವಿತಾಕ ಹಾ ಅವೇ ಅಂದು ಸವಿತಾಕ ಅವೇ ರಾಜೀವಿ ಅಕ್ಕ ಬತ್ತೀರ ಹಾಯ್ ಪನಂದುಲ್ಲೇರ್ ಹಾಯ್ ರಾಜೀವಿ ಅಕ್ಕ ಎಂಚೊಲ್ಲಾರು ಅನಸಾಂಡೆ ಕಿಶೋರನ್ನೆ ಒಂಜಿ ಮರ ಕಿರೆಂಗ್ ಬೊಕ್ಕೊಂಜಿ ಕೆಂಪು ಕಿರೆಂಗ್ ಬೊಕ್ಕೊಂಜಿ ಉಪ್ಪರ ಕಿರೆಂಗ್ ರಡ್ಡು ಉಂಡು ಒಂಜಿ ಮರ ಕಿರೆಂಗ್ಲ ಕೆಂಪು ಕಿರೆಂಗ್ಲ ಉಂಡತೆ ಓಕೆ ಓಕೆ ಕಿರೆಂಗ್ ರಡ್ಡು ಜಾತಿ ಉಂಡತ್ತೀಗ ಕಿರೆಂಗ್ ಪುದರ್ ಒಂಜಿ ಕಿರೆಂಗ್ ಬೇತೆ ಬೇತೆ ಏರ್ ಪೂರ ಲೈಕ್ ಕೊಡ್ತಿದ್ದಾರೆ ಒಂಜೊಂಜಿ ಲೈಕ್ ಕೊರ್ಲೆ ಲೈವ್ ಬತ್ತಿನೈಕ್ ಮಾತೆರೆಗ್ಲ ಧನ್ಯವಾದಗಳು ಎಂಚಿನವರ ಕನ್ನಡದ ತುಳು ಈರೆಗೆ ಗೊತ್ತು ಇನಿ ಬರ್ಸಾತ್ ಎಡಿಲ್ ಇತ್ತುಂಡೆ ಇಜ್ಜಿ ಸತೀಶ್ ಅನ್ನ ಇನಿ ಇಜ್ಜಿ ಬರ್ಪುಣಂದ ಆಂಡೆ ಕಡೆ ಬತ್ತಿಜ್ಜಿ ಚಂದ್ರಕಲಾ ಬಸವರಾಜ್ ಕಕ್ಕ ಮಾದ ದಾದ ಪರೆತ್ತರ ಗೊತ್ತುಜ್ಜಿ ಚಂದ್ರಕಲಾ ಬಸವರಾಜ್ ಇನಿ ಬರ್ಸದ ಎಡಿಲ್ ಇಜ್ಜಾಂಡ್ ಪರ್ಬದ ತಯಾರು ಆಂಡೆ ಏಕೆನಂದುಲ್ಲೆ ರಾಜೀವಿ ಅಕ್ಕ ಎಲ್ಲ ಉಂಡತಿ ಎಲ್ಲ ಸ್ಟಾರ್ಟ್ ಆತಿ ಎಲ್ಲ ಸಂಕ್ರಾಂತಿ ಅತ್ತೆ ಈ ರಾಜೀವಿ ಅಕ್ಕ ಎಲ್ಲೆಡ್ದು ಸ್ಟಾರ್ಟ್ ಎಲ್ಲ ಸ್ಟಾರ್ಟ್ ಎಲ್ಲೆಡ್ದು ಸ್ಟಾರ್ಟ್ ದೋಸೆ ಸುರಾಪುಂಡು ಎಲ್ಲೆಡ್ದು ರೆಡಿ ಆತಂಡಿ ಎಲ್ಲ ಚಂದ್ರಕಲಾ ಹಾಯ್ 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 ಕನ್ನಡ ನಂದಾರು ನೀವು ಕನ್ನಡವಲ್ವಾ ಕನ್ನಡ ಚಂದ್ರಕಲಾ ಬಸವರಾಜ್ ಕನ್ನಡವಲ್ಲ ಲೈಕ್ ಕೊಡೋದು ಲೈಕ್ ಕೊಡಿ ಡಬಲ್ ಹಾಯ್ ಸತೀಶ್ ಪನಂದುಲ್ಲೆ ರಾಜೀವಿ ಅಕ್ಕ ಸತೀಶ್ ಅನ್ನಿರೆಗ್ ಹಾಯ್ ಪನಂದುಲ್ಲೆ ರಾಜೀವಿ ಅಕ್ಕ ಚಂದ್ರಕಲಾ ಹಾಯ್ ಬ್ರದರ್ ರಾಜೀವಿ ಅಕ್ಕ ನಮಸ್ತೆ ಪನಂದುಲೇರ್ ಸತೀಶ್ ಅನ್ನೆ ಹೌ ಯುವರ್ಸ್ ಡೇ ಪನಂದುಲೇರ್ ಚಂದ್ರಕಲಾ ಲೈಕ್ ಕೊಡಿ ಚಂದ್ರಕಲಾ ಸತೀಶ್ ಬೊಕ್ಕ ನಿಕ್ಲೆನ ವನಸಾಂಡೆ ಕೇನಂದುಲೆ ರಾಜೀವಿ ಅಕ್ಕ ಸತೀಶ್ ಅನ್ನ ಇರ್ನ ವನಸಾಂಡೆ ಕೇನಂದುಲೆ ರಾಜೀವಿ ಅಕ್ಕ ಯುವರ್ ನೈಸ್ ಈಸ್ ಗುಡ್ ಯುವರ್ ವಾಯ್ಸ್ ಈಸ್ ಗುಡ್ ಓಕೆ ಥ್ಯಾಂಕ್ ಯು ಚಂದ್ರಕಲಾ ಬ್ರೋ ಲೈಕ್ ಬೇಕಾ ಬೇಕು ಲೈಕ್ ಬೇಕು ಚಂದ್ರಕಲಾ ನೀವು ಸಿಸ್ಟರಾ ಬ್ರದರಾ ಗೊತ್ತಿಲ್ಲ ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ ಮೇಲೆ ದೋಸೆಗೆ ದಾದೆ ಸ್ಪೆಷಲ್ ಕೇನಂದುಲೆ ಸವಿತಕ್ಕ ದೋಸೆಗೆಲ್ಲ ಕಾಂಡೆ ತಗೋಡು ಇನ್ನೊಂದು ಎಲ್ಲ ದಾದ ತಿಕ್ಕೊಂಡು ತಗೋಡು ಸವಿತಕ್ಕ ಸ್ಪೆಷಲ್ಗೆ ದೋಸೆಗೆ ಈಗ ನಾಯಿ ತಿಕ್ಕನೆಲ್ಲ ಕಷ್ಟ ಇಜ್ಜಿ ನನ್ನ ಮಲ್ಪೊಡು ವನಸು ರಾಜೀವಿ ಅಕ್ಕ ಪನಂದುಲೆ ರಾಜೀವಿ ಅಕ್ಕ ಸತೀಶನ ವನಸ ಆಚೆಜಿಗೆ ಲೈಕ್ ಬೇಕಾ ಲೈಕ್ ಬೇಕು ಕೊಡಿ ಮಾರ್ರೆ ಚಂದ್ರಕಲಾ ಅವರೇ ಕೊಡಿ ಕೊಡಿ ಒಂದು 10 ಲೈಕ್ ಲೈಕ್ ಮಾಡಿದ್ದೀನಿ ಓಕೆ ಥ್ಯಾಂಕ್ ಯು ಚಂದ್ರಕಲಾ ಸವಿತಕ್ಕ ಲೈಕ್ ಕೊಡ್ತಾರೆ ರಾಜೀವಿ ಅಕ್ಕ ಲೈಕ್ ಕೊಡ್ತಾರೆ ಸವಿತಕ್ಕ ತೆಲ್ತಂದುಲ್ಲೆ ದಾದಾನ ಸವಿತಕ್ಕ ಎಲ್ಲ ದಾದ ತಿಕ್ಕೊಂಡು ತುಕ್ಕವನ್ನೇ ತೆಲ್ತೇರ ಕಚ್ಕೊಂಡ್ತಾರ ನಿನ್ನೆರಾರು ಕೇರಿ ತಿಕ್ಕಂಡ ಈರ್ನ ಅಂಡೆ ವನಸು ರಾಜೀವಿ ಮೇಡಮ್ ಪನಂದುಲೇರ್ ಸತೀಶ್ ಅನ್ನೆ ರಾಜೀವಿ ಅಕ್ಕ ಈರ್ನ ವನಸ ಅಂಡೆ ಕೇನೊಂದುಲ್ಲೇರು ಸತೀಶ್ ಅನ್ನೆ ಯಾನಿನಿ ಗುರುಪುರ ಕೈಕಂಬ ಪೋದಿತ್ತೆ ಪನಂದುಲೇರ್ ಕಿಶೋರನ್ನೆ ಅಂದ ಕಿಶೋರನ್ನ ಕೈಕಂಬ ಪೋದಿತ್ತಾರ ದಾದ ಬೇಲೆತ್ತಂಡೆ ರಮೇಶ್ ಎಂ ದೇವಡಿಗ ಬತ್ತೇರು ಬಲೆ ರಮೇಶ್ ಬ್ರದರ್ ಆರ್ ಫಸ್ಟ್ ಟೈಮ್ ಲೈವ್ ಬತ್ತನ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ರಮೇಶ್ ಅನ್ನ ಬಲೆ ವನಸು ಮಲ್ಪರೆ ಪನಂದುಲೆ ರಾಜೀವಿ ಅಕ್ಕ ಗಮ್ಮತ್ತುಂಡೆ ಎಂಕುಲ ಬರೋಡೆ ಬ್ರದರ್ ಐ ಆಮ್ ಫ್ಯಾನ್ ಆಫ್ ಯು ಓಕೆ ಥ್ಯಾಂಕ್ ಯು ಚಂದ್ರಕಲಾ ನೀವು ಬ್ರದರ ಸಿಸ್ಟರಾ ಹಾಯ್ ಬ್ರದರ್ ಕಾಲ್ ಮೀ ಗಗನ್ ನೀವು ಗಗನಾ ನಿಮ್ಮ ಹೆಸರು ಗಗನ ಓಕೆ ಗಗನ್ ಪ್ಲೀಸ್ ಏನು ಚಂದ್ರಕಲಾ ಪ್ಲೀಸ್ ಗಗನ್ ಗಗನ್ ಅವರೇ ಅರೆ ಗಗನ ಗೊತ್ತುಜ್ಜು
ಒನಸ ಅಂಡ್ ಕರಾಂಡು ಒನಸ ಅದು ಕರಾಂಡ್ಗೆ ರಾಜೀವಿ ಅಕ್ಕನ ಕೂಡ ಒನಸ್ ಮಲ್ಪ್ಲೆ ರಾಜೀವಿ ಅಕ್ಕ ಕೂಡ ಒನಸ್ ಮಲ್ಪ್ಲೆ ಪ್ಲೀಸ್ ಬ್ರದರ್ ಕಾಲ್ ಮೀ ಗಗನ್ ಪ್ಲೀಸ್ ಪ್ಲೀಸ್ ಓಕೆ ಓಕೆ ಗಗನ್ ಓಕೆ ಗಗನ್ ಅವರೇ ಇನ್ನು ಗಗನ್ ಅಂತಲೇ ಹೇಳ್ತೇನೆ ಗಗನ್ ಬ್ರದರ್ దాదా గమ్మత్ ఉండి రాజీవి మేడం పనందులే రాజీవి అక్క గమ్మత్ ఉండేకి అనందులేరు కాల్ మీ గగన్ ఓకే ఓకే గగన్ బ్రదర్ క్యాన్ యూ షో యువర్ ఫేస్ ಓಕೆ ಓಕೆ ಅಪ್ಪುಜಿ ಮಾರೆ ಆಗುದಿಲ್ಲ ಈಗ ನಮ್ಗೆ ನೆಟ್ವರ್ಕ್ ಇಲ್ಲ ಬಲ್ಲಿ ನೆಟ್ವರ್ಕ್ ಗಮ್ಮತ್ತದಾಲ ಇಜ್ಜಿ ಸತೀಶ್ ಪನಂದುಲೆ ರಾಜೀವಿ ಅಕ್ಕ ಗಮ್ಮತ್ತದಾಲ ಇಜ್ಜಿಗೆ ಗಮ್ಮತ್ ನನ್ನ ಎಲ್ಲ ಜೊತೆ ಓ ದೂರಪ್ಪ ತಿರ್ಗಿ ಸಂಗಮೇಶನ್ನ ಬಂದ್ರು ಭಾರಿ ಅಪರೂಪ ಸಂಗಮೇಶಮ್ಮ ಎಲ್ಲಿ ಹೋಗಿದ್ದೀರಿ ನೀವು ನಿಮ್ದು ಸುದ್ದಿ ಇಲ್ಲ ಮೆಚ್ಚುಗೆ ಕೊಟ್ಟಾಗಿದೆ ಸಹೋದರ ಸಹೋದರಿ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಸಂಗಮೇಶನ್ನ ನೀವು ತುಂಬಾ ದಿನ ಆಯ್ತು ಬರದೆ ಎಲ್ಲಿ ಹೋಗಿದ್ದೀರಿ ಗಗನ್ ಯಾರಿಯು ಕೂರ್ಗ್ ಓಕೆ ಓಕೆ ಕೊಡಗು ಗಗನ್ ಸುಂದರವಾದ ನೇರ ಪ್ರಸಾರ ಥ್ಯಾಂಕ್ ಯು ಒಳ್ಳೆಯ ನೇರ ಪ್ರಸಾರ ಥ್ಯಾಂಕ್ ಯು ಗಗನ್ ನಗಡ್ತಾ ಇದ್ದಾರೆ ಬೊಕ ದಾಯಗ್ ಬರ್ರೆಗ್ ಪನ್ನಿ ಬಿರಿಯಾನಿ ಉಂಡಿ ರಾಜೀವಿ ಮೇಡಮ್ ರಾಜೀವಿ ಅಕ್ಕ ಬಿರಿಯಾನಿ ಉಂಡಿ ಬೊಕ ದಾಯಿ ಬರ್ರ ಪನ್ನಿಕೆ ಅಂದ್ರೆ ಸತೀಶನ್ನೇ ಮಳೆ ಕಡಿಮೆಯಾದ ಮೇಲೆ ಕೆಲಸ ತುಂಬಾ ಇದೆ ಸಹೋದರ ಹೀಗಾಗಿ ಬರಲಿಲ್ಲ ಓಕೆ ಸಂಗಮೇಶನ್ ಇವತ್ತು ಬಂದ್ರಲ್ಲ ತುಂಬಾ ಧನ್ಯವಾದಗಳು ನಿಮಗೆ ಏನೋ ಒಂದಿತ್ತು ದುರುಪತಿರಾರು ಒಂದು ಎನ್ನ ಮಲ್ಲ ಬಾಲೆ ಪಗೇಲ್ಡು ಇಡೀ ಬಲಿತುದು ಕೊಬ್ಬುನಿ ರಾತ್ರಿ ಕಾರ್ ಬೇನೆ ಮನ್ಪುನಿ ಅಂದೆ ಕಿಶೋರ್ ಅನ್ನ ದಾಂಚನತಿ ಜೋಕುಲು ದಾದಾಲ್ಪುನು ಪಗೇಲ್ ಗೊಬ್ಬು ಬೇರ್ಪು ರಾತ್ರಿ ಬೊಕ್ಕ ಕಾಯಿ ಬೇನೆ ಕಾರ್ ಬೇನೆ ಪನ್ಪೆರತೆ ಜೋಕುಲು ಬೊಕ್ಕ ಜೆಪ್ಪು ಜೇರು ಪಕ್ಕ ಬನ್ನಿ ಗೆಳೆಯರೇ ಮಾತನಾಡುವ ಮುದ್ದಾಗಿ ಮುತ್ತಿನಂತ 4 ಮಾತು ಮಾತಾಡುವ ಬನ್ನಿ ಗೆಳೆಯರೇ ಸಂಗಮೇಶನ ಓಕೆ ನಿಮ್ಮ ಕಮೆಂಟಿಗೆ ರವೀಂದ್ರನ್ ದೇವಾಡಿಗ ಹಾಯ್ ಭವ್ಯ ಅಕ್ಕ ವನಸಾಂಡ ಅಕ್ಕ ಕೇನೊಂದುಲ್ಲೇರು ರವೀಂದ್ರನ್ನೆಲ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತಿನ ತೋಜುಂಡು ರವೀಂದ್ರನ್ ಬತ್ತಿತ್ತೆರ ಬತ್ತರ ದಾದ ಅಂದ್ ಗೊತ್ತುಜ್ಜಿ ಲೈಕ್ ಬತ್ನಾಯ್ಕ ಥ್ಯಾಂಕ್ಸ್ ರವೀಂದ್ರನ್ ಒಂಜಿ ಲೈಕ್ ಕೊರ್ಜರ ಒಂಜಿ ಲೈಕ್ ಕೊರ್ಲಿ ಸಂಗಮೇಶನ್ನ ಸುಂದರವಾದ ಲೈವ್ ಥ್ಯಾಂಕ್ ಯು ಕಿಶೋರನ್ನೇ ಎಣ್ಣೆ ಪೂಜೆ ಒಂದುಲ್ಲೆ ಒಂದುಲ್ಲೇರು ಕಿಶೋರನ್ನೇ ಬಾಲೆಗೆ ಎಣ್ಣೆ ಪೂಜೆ ಒಂದುಲ್ಲೇರ್ಗೆ ಕಾರ್ಬೇನೆಗೆ ಅಂದೆ ಮಲ್ಲ ಬಾಲೆ ಯಾರನ್ನ ಮಲ್ಲ ಬಾಲೆಗ್ ಶುಭರಾತ್ರಿ ಎಲ್ಲರಿಗೂ ಸಂಗಮೇಶನ್ನ ಓಕೆ ಸಂಗಮೇಶನ್ನ ಶುಭರಾತ್ರಿ ನಿಮ್ಗೂ ಕೂಡ ಲೈವ್ಗೆ ಬಂದದಕ್ಕೆ ಥ್ಯಾಂಕ್ ಯು ಸುಜಾತಕ್ಕ ಬತ್ತೇರು ಹಾಯ್ ಅಕ್ಕ ಬಂದುಲ್ಲೇರು ಸುಜಾತಕ್ಕ ಬಾರಿ ಅಪೂರ್ಪ ಹತ್ತೇರು ಮರೆತ್ತೆ ಯಾರು ತುವಾರ್ ನೆಜ್ಜೇರು ದಾಂತಿಪ್ನಾಗ ತುವಾರ್ ನೆಜ್ಜೇರು ಸುಜಾತಕ್ಕ ದೂರ ಬೋತಾರಿ ಎಂಚಲ್ಲಾರು ಸುಜಾತಕ್ಕ ಉಂಡಿ ತೆಚ್ಚಿ ಗಗನ್ ಏನದು ಉಂಡಿ ಚೇಚಿ ಬ್ರದರ್ ಉಂಡುದು ಚೇಚೋಡೆ ಓಕೆ ಬೊಕ್ಕ ಚೇಚಿಗ ಹಾಯ್ ಅಣ್ಣ ಪನೊಂದುಲ್ಲೇರು ಸುಜಾತಕ್ಕ ಹಾಯ್ ಸುಜಾತಕ್ಕ ಎಂಚೊಲ್ಲರಿ ಒನಸಾಂಡ ಬಿರಿಯಾನಿ ಇತ್ತುಂಡ ಮಾತ್ರನೇ ಒನಸುಗು ಬರ್ಪರೆಗು ಗಂಜಿ ಚಟ್ನಿ ಆಪುಜೆ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಸತೀಶಾನೆರೆ ಗಂಜಿ ಚಟ್ನಿ ಆಪುಜೆ ಐಕ್ ಸ್ವಲ್ಪ ಪಾಡೋಡು ಸರಿ ಆಪುಂಡು ಕಾರ್ ಬೇನೆ ಪೂರ ಪಾಪ ಬಾಲೆಗೆ ಮಾರ್ರೆ ಸತೀಶನ್ನ ಕಿಶೋರನ್ನ ಬಾಲೆಗೆ ಮರೆಗತ್ತು ಉಂಡಿ ತ್ಯಾಚಿ ಏನ್ ಗಗನ ಅವ್ರೆ ಅದು ನಂಗೆ ಅರ್ಥ ಆಗುದಿಲ್ಲ ಅದು ಬ್ರದರ್ ಟಾಕ್ ವಿತ್ ಮೀ ಓಕೆ ಬ್ರದರ್ ಗಗನ್ ಬ್ರದರ್ ಮಾತಾಡ್ತಾ ಇದ್ದೇನೆ ಉಂಡಿ ಚೇಚಿ ಉಂಡಿ ತಾಚಿ ಬ್ರದರ್ ಪ್ಲೀಸ್ ಗಗನ್ ಬ್ರದರ್ ಎಲ್ಲಿ ಆಯಗ್ ರಾತ್ರಿ ಗಡಿ ಲಕ್ಕುನಿ ಪನಂದುಲ್ಲೇರು ಕಿಶೋರನ್ನೇ ಅಂದ್ರೆ ಕಿಶೋರನ್ನ ಏತ ಗೊತ್ತುಜ್ಜಿ
ಎನ್ನ ಮಾಡುಜಾರ ಮಂಡೆ ಸಾರಿ ಗಗನ್ ಮರ್ತಿಜ್ಜಿಂಡು. ಏನಾಯ್ತು ಗಗನ್? ಓಕೆ ಓಕೆ ಥ್ಯಾಂಕ್ ಯು ಅಕ್ಕ ಬಾವ. ಓಕೆ ಓಕೆ ರವೀಂದ್ರಣ್ಣ. ಹಾಯ್ ಸುಜಾತ ಪನಂದುಲ್ಲೇರು ರಾಜೀವಿ ಅಕ್ಕ. ಸುಜಾತ ಅಕ್ಕ ಇರೆಗ ಹಾಯ್ ಪನಂದುಲ್ಲೇರು ರಾಜೀವಿ ಅಕ್ಕ. ಎಂಕುಲು ಏಪಲ ಬರ್ಪನ ರಾಜೀವಿ ಅಕ್ಕ. ರಾಜೀವಿ ಮೇಡಮ್ ಒನಸುಗು ಐಕ್ ಕೋರಿ ಸುಕ್ಕ ಇಜ್ಜಿಂಡ ಬಿರಿಯಾನಿ ಬೋಡು ಪನ್ನಿಗೆ. ರಾಜೀವಿ ಅಕ್ಕ ಆರ್ ಪನಂದುಲ್ಲೇರು ಎಂಕುಲು ಏಪಲ ಬರ್ಪನೆ ಒನಸುಗು ಐಕ್ ಕೋರಿ ಸುಕ್ಕ ಇಜ್ಜಿಂಡ ಬಿರಿಯಾನಿ ಬೋಡು ಪಂಡೇರು ರಾಜೀವಿ ಅಕ್ಕ. ರಾಜೀವಿ ಅಕ್ಕ ಸತೀಶ್ ಅನ್ನೆ ಪನಂದುಲ್ಲೇರು ಅಂಚ ಹಾಯ್ ಪನಂದುಲ್ಲೇರು ಸುಜಾತ ಅಕ್ಕ. ಬಾಲೆಗೆ ಸ್ವಾರಿ ಮಾರ್ರೆ ಅಂದಿ ಆ ಬಾಲೆ ಕಿಶೋರಣ್ಣನ ಬಾಲೆಗೆ ಪನ್ನಿ ಅರೆ ಅವೇ. ರಡ್ಡು ಜೋಕ್ಲ ಅರೆ ಗೊತ್ತು ಜೊತಾ ಇರೆ ಗೊತ್ತು ಜತೆ ಓಕೆ ಓಕೆ ನಮನ ಬನ್ನಗ ಮಲ್ಲೆಜ್ಜಿ. ಅರಿತ್ತು ಜೇಮ. ಮೇಡಮ್ ದಾಯೆ ಪನ್ಪಿನಿ ಸತೀಶ್ ಅಕ್ಕ ಪಂಡ ಯಾವು ತಮ್ಮ ಪನೊಂದುಲ್ಲೇರು. ಸತೀಶ್ ಅಣ್ಣ ಮೇಡಮ್ ಪನೊಡ್ಚವೆ ರಾಜೀವಿ ಅಕ್ಕ ಪಂಡ್ಲ ಯಾವು ಪನೊಂದುಲ್ಲೇರು. ಮೆಗ್ಗ್ಯಾ ಪನೊಂದುಲ್ಲೇರು. ಅಕ್ಕ ಪಂಡ ಯಾವು ಮೆಗ್ಗ್ಯಾ ಅಂದು. ರಾಜೀವಿ ಅಕ್ಕನ ಊರೋಲಿ ಮುರಾಣಿ ಪಂತೇರ ಅಂದಾರು. ಅರೆ ಇಪ್ಪುನು ಬೊಮ್ಮ ಇಡತ್ತೆ ಬನ್ನಿ. ಅವ್ರು ಬಾಂಬೆ ಡಿಪ್ಪುನ ಅಂದೆ ರಾಜೀವಿ ಅಕ್ಕ ಇರು ಬಾಂಬೆ ಡಿಪ್ಪುನೆ. ರಡ್ಡು ದಿನ ಮರನ್ನೆ ಗುಲ್ದು ಪೂರಾಕ್ಲೆನ ಮರ ತುಡ್ತದೆ. ಓಕೆ ಓಕೆ ಕೋರಿ ಮಟನ್ ಫಿಶ್ ಪೂರ ಮಲ್ಪುಗ ಬಲೆ ಬಲೆ ಇರು ಓಲಿಪ್ಪುನ್ ಬಾಂಬೆಡೆ. ಬೊಂಬಡಿಪ್ಪುನಿ ಏನು ಬಾಂಬೆಗ್ ಪೋಡ ಮಾರೆ ಮಟನ್ ಕೋರಿ ತಿನ್ನೋದು ಬಾರಿ ದೂರ ಅನ್ನು ಮಾರೆ. ಬಾಂಬೆಡ್ ಇಪ್ಪುನಿ ಅಂದೆ ಈ ಮುರಾಣಿ ಪಂತರತೆ ಎಂಕೆ ನೆನ್ಪಿಜ್ಜಿ ಮಾರೆ ಸಾರಿ ಅವೇ ರಾಜೀವಿ ಅಕ್ಕ. ರಡ್ಡು ದಿನ ನಾನು 4 ದಿನ ಬರ್ತದೆ ಏರು ನಿತ್ಯ ನೋಡ್ತಾರೆ. ಈರು ಸತೀಶ್ ಪಂಡರ್ ಐಕ್ ಯಾನ್ ಮೇಡಮ್ ಪನ್ನಿ ಪೂರ ಅಕ್ಕ ಪಂಡ ಎಡ್ಡೆ ಅವು ಪನೊಂದುಲ್ಲೇರು. ಒಂತೆ ಜನಕ್ಲ ಮೇಡಮ್ ಪನೊಡು ಅತೆ ಒಂತೆ ಜನಕ್ಕೆ ಅಕ್ಕ ಪನೊಡು ಅಂಚ ಅಂಚ. ಓ ಅಂಚಾನೆ ಅಕ್ಕ ಬಾಲೆತ ಪುದರ್ ಅಕ್ಕ ಪನೊಂದುಲ್ಲೇರು ರವೀಂದ್ರ ಅನ್ನೆ. ಚರಿತ್ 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 ಬಾಲೆದ ಪುದರ್. ರಾಜೀವಿ ಅಕ್ಕ ಅಂಚ ತೆಲ್ಪೊಡ್ಚವೆ ಮಂಡೆ ಸರ್ತ ಮಲ್ತು ತೆಲ್ಪುಲೇವೆ. ರವೀಂದ್ರಣ್ಣ ಮನಸ್ ಮಲ್ತಾರೆ ಅಂತ ಕೇಳಲಿ. ರಾಜೀವಿ ಅಕ್ಕನ ಊರು ಅಲ್ಲಿ ಇರ್ ಬಾಂಬೆ ಡಿಪ್ನತ್ ಈರ್ನ ಊರು ಅಲ್ಲಿ ಕಾರ್ಲಾಡತೆ ಎಂಕಿತ ನೆರ್ಪೆರ ಅಂದಾರು. ಸವಿತಕ್ಕ ದೂರ ಸವಿತಕ್ಕ ಪೋಯರ ಅಂದು ಇರ್ಡು ಅರೆ ಊರಿಗೆ ಎಂದಿ ಸವಿತಕ್ಕ ಪೋಯರ ಹೆಜಮಾಡಿ ಹೆಜಮಾಡಿ ಒಲ್ಪ ಆಪುಂಡಿ ಯಾನು ಪುದರ್ಕೆ ಅಂದೆ ಮಾರೆ ಒಲ್ಪ ಅಂದ್ ಗೊತ್ತು. ಹೆಜಮಾಡಿ ಏಳು ಜನ ಉಳ್ಳಾರ ಬಲೆ ಕಮೆಂಟ್ ಬರಲಿ ಏರುಲ್ಲ ಅದಕ್ಕ. ಅದು 2 ಜನ ಏರ ಲೈಕ್ ಕೊಡ್ತುಜಿ ಏರ್ ಲೈಕ್ ಕೊಡ್ತುಜಿ ಗೊತ್ತುಜಿ. ನಿಕ್ಲೇನ ಊರು ಅಲ್ಪ ಎಂಕಲ್ನ ಊರು ಕಾರ್ಕಳ. ಕಾರ್ಕಳ ಕಾರ್ಕಳ ಎಂಕಲ್ನ ಊರು ಕಾರ್ಕಳ. ದಾರಿ ತಪ್ಪಿದ ಮಗ ಮಜಾ ಮಾಡಿ ಪನೊಂದುಲ್ಲೇರು. ಅವಿಯೇರಿಯೇ ದಾರಿ ತಪ್ಪಿದ ಮಗ ಮಜಾ ಮಾಡಿ. ಏರಿಯ ಬುಸತ್ ಬರ್ತೀನಿ ಬಾಂಬೆಗ್ ಪೋಯ ಅಕ್ಕ ಅಕ್ಕ ಬಾವೆರೆ ಜನ ಉಂಡು ಅಲ್ಪ ರಾಜೀವಿ ಅಕ್ಕ ಅಂದಂದ್ರೆ ರಾಜೀವಿ ಅಕ್ಕ ಇತ್ತು ನಡೆ ಪೋಯಿ ಪೋಯಿ. ಮುಲ್ಕಿದ ಅಲ್ಪ ಇತ್ತೆ ಗೊತ್ತಾಂಡ್ ರಾಜೀವಿ ಅಕ್ಕ ಹೆಂಗೆ ಗೊತ್ತಿತ್ತುಂಡಿ ನಾಂಡಲ್ಲಿ ಇಲ್ಲ ಕೇನಿ ಕರೆಕ್ಟ್ ಅಲ್ಪ ಅಂದ್ ಗೊತ್ತುಜಿ ಮುಲ್ಕಿದ ಅಲ್ಪ ಅತೆ ಇತ್ತೆ ಗೊತ್ತಾನು ಗೊತ್ತಾನು ಗೊತ್ತಾನು. ಸತೀಶ್ ಅನ್ನ ಮಲ್ಪೆ ಅಂದುಲೇರು ಮಲ್ಪೆಡ್ ಹತ್ತಿ ಮಲ್ಪೆಡ್ ಬಂದಾರ ಇಪ್ಪುನು ಮೀನು ಹತ್ತಾರ ಬಲೆ ಬಲೆ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ. ದಾರಿ ತಪ್ಪಿದ ಮಗ ಯಾನ್ ಕಾರ್ಕಳ ಪನೊಂದುಲ್ಲೇರು. ಓ ಇರ್ ಕಾರ್ಲಾದಾರೆ. ಓಕೆ ಓಕೆ ಯಾರು ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್. ಮತ್ತೆ ಇರ್ ದಾರಿ ತಪ್ಪಿದ ಮಗ ಆತೆ ಡೂ ಯು ನೌ ಹೆಬ್ರಿ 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 ಇರ್ ಹೆಬ್ರಿದಾರ ಹೆಬ್ರಿ ದಾರಿ ತಪ್ಪುದೇರ ತೈಕ್ ಬರ್ಕ ಅಕ್ಕ ಪನೊಂದುಲ್ಲೇರು. ಜೆರ್ರಿ ನಿರಾನ್ ಬಂದ್ರು 10 ಲೈಕ್. ಓಕೆ ಥ್ಯಾಂಕ್ ಯು ಬ್ರದರ್ ಜೆರ್ರಿ ಬ್ರದರ್ ಥ್ಯಾಂಕ್ ಯು ಲೈಕ್ ಕೊಟ್ಟದ್ದಕ್ಕೆ.
ಮಂಜುನಾಥ್ ಮಂಜು ಹಾಯ್ ಹಾಯ್ ಮಂಜು ಬ್ರದರ್ ಹಾಯ್ ಹಾಯ್. ಒಂದು ಲೈಕ್ ಕೊಡಿ ಮಂಜು ಸತೀಶ್ ಬ್ರದರ್. ಅಣ್ಣ ತೆಲ್ತೊಂದುಲ್ಲೇರು ಅಣ್ಣ ಆಪನೊಂದುಲ್ಲೇರು ಮಂಜುನಾಥ್ ಬ್ರದರ್ ಓ ಅಣ್ಣ ತಂದಿನ ಮಂಜುನಾಥ್ ಬ್ರದರ್ ಹೇಗಿದ್ದೀರಿ, ಊಟ ಆಯ್ತಾ ನಿಮ್ದು? ಜೆರ್ರಿ ಬ್ರದರ್ ಹೇಗಿದ್ದೀರಿ ನೀವು, ಊಟ ಆಯ್ತಾ ನಿಮ್ದು? ಏನು ಸ್ಪೆಷಲ್? ಮಂಜುನಾಥ್ ಮಂಜು ಒಲ್ಪ ಇಲ್ಲ ಕಾರ್ಕಳ ಕಾರ್ಲಾಡ್ ಮಂಜುನಾಥ್ ಅಣ್ಣ ಇಲ್ಲ ಕಾರ್ಲಾಡ್ ಕಾರ್ಲ ಒನ್ಲಿ ನಿಗ್ಲೇನ ರಡ್ಡು ಜನತ ಊರು ಕಾರ್ಕಳನೆ ನೀರೇನು ಎಂಕಲ್ನ ರಡ್ಡು ಜನತ ಊರು ಕಾರ್ಕಳನೆ ರಾಜೀವ್ ಕಾರ್ಲ ಕಾರ್ಲ ಒಲ್ಪ ಇಲ್ಲ ಕಾರ್ಲಾಡ್ ಇಲ್ಲ. ಊಟ ಆಯ್ತು ಜೆರ್ರಿ ಬ್ರದರ್, ಊಟ ಆಯ್ತು. ನಿಮ್ದು ಊಟ ಆಯ್ತಾ? ಹೇಗಿದ್ದೀರಿ ನೀವು? ಏನು ಸ್ಪೆಷಲ್ ಇವತ್ತು? ಮಂಜುನಾಥ್ ಮಂಜು ಹೇಗಿದ್ದೀರಾ ನೀವು? ನಾವು ಸೂಪರ್ ಆಗಿದ್ದೇವೆ. ಲೈಕ್ ಕೊಡಿ ಆಯ್ತಾ. ಮಂಜುನಾಥ್ ಮಂಜು ಸುಬ್ರಹ್ಮಣ್ಯ, ಓ ನೀವು ಓ ಸುಬ್ರಹ್ಮಣ್ಯದವರ? ಸುಬ್ರಹ್ಮಣ್ಯದವರ. ಈರ್ ಸುಬ್ರಹ್ಮಣ್ಯದಾರೆ ತುಳು ಬರ್ಪುನ ಪಂಡಿರೆ ಗತೆ ಅರೆ ತುಳು ಮಂಜುನಾಥ್ ಬರ್ಪುನು ಅನ್ನ ಈರ್ ತುಳು ಬತ್ತಿತ್ತು. ಸುಬ್ರಹ್ಮಣ್ಯದಾರೆ. ಓಕೆ ಲೈವ್ಗೆ ಬತ್ತಿನ ಮಸ್ತ್ ಥ್ಯಾಂಕ್ಸ್. ಇರ್ ಫಸ್ಟ್ ಟೈಮ್ ಬತ್ತಿನ ಮುರಾಣಿ ಬತ್ತಿತ್ತಾರ ಮುರಾಣಿ ತುಯಿಲಕ್ಕೊಂಡಿರ್ ಬುದರ್ ಬೈದಿರಾರ ಬೊಕ್ಕ ನೆನಪಿಜ್ಜೆಂಕ್ ಸ್ಪೆಷಲ್ ಏನಿಲ್ಲ ಬ್ರದರ್. ನಿಮ್ದು ಊಟ ನಮ್ದು ಊಟ ಆಯ್ತು ಬ್ರದರ್. ನಮಗೆ ಸ್ಪೆಷಲ್ ಒಣ ಮೀನ್ ಸಾರ್. ಆಲ್ರೌಂಡ್ ಚಾನೆಲ್ ಹಾಯ್. ಆಲ್ರೌಂಡ್ ಚಾನೆಲ್ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತನು. ಆಲ್ರೌಂಡ್ ಚಾನೆಲ್ ಹಾಯ್. ಯಾರೆಲ್ಲ ಲೈಕ್ ಎಲ್ಲ ಬಲೇಪುರ ಪೆರ್ಡೂರುಗು ಸಂಕ್ರಾಂತಿಗೂ ಓಕೆ ಸತೀಶ್ ಅಣ್ಣ ಬರ್ಕ ಎಲ್ಲ ಏರ್ ಪುರ ಲೈಕ್ ಕೊಡ್ತೇವೆ ನೀನು ಲೈಕ್ ಬರ್ರೇವ. ಒಂಜಿ ಇಜ್ಜಿ ಒನಸ ಆತಿಜೆ ಅಕ್ಕ ಪತ್ತರ ಯಾವಡು ಅಕ್ಕ ಗಂಜಿ ಕೊರ್ಪುಜಲ ಅಕ್ಕ ಅರೆ ರವೀಂದ್ರಣ್ಣ ಗಂಜಿ ಕೊರ್ಪುಜೇರ್ಗೆ ಏರ್ ಮರ ಗಂಜಿ ಕೊರ್ಪುಜೇರ್ಗೆ ಯಾರಿಗೆ ಬಲಾಸುಜೇರ್ಗೆ ಓ ಪತ್ತಾರೆ ಅಂದೆ 10 ಗಂಟೆ ಅವಡೆ ರವೀಂದ್ರಣ್ಣ ಮೆಲ್ಲ ಪೋದು ಈ ರೊಣಸ್ ಮಲ್ಪಲೆ ಅವೇ 10 ಗಂಟೆ ತುಂಬೆ ಟೀ ತೂ ಒಂದಿತ್ತಲ್ಲ ಕನಿ ಮೆಲ್ಲ ಪೋದು ವನಸ್ ಬಲೆ ಗೊತ್ತೇ ಮಂಜು ಬ್ರದರ್ ಹಾ ಬರ್ಪುಂಡು ಒಂದೇ ಓಕೆ ಮಂಜು ಬ್ರದರ್ ಪಾತೆರ್ಲೆ ಇಜ್ಜಿ ಸುರು ಬತ್ತಿನತೆ ಅಂದ ಇರು ಸುರು ಬತ್ತಿನತೆ ಲೈವ್ಗ ಮುರಾಣಿಯರ ಬೇತ ಜನ ಬತ್ತಿತ್ತು ನಿಪ್ಪೋಡು ಕೆಲವು 4 ಜನ ಲೈಕ್ ಕೊರನಗ್ಲು ಲೈಕ್ ಕೊರ್ಲೆ ರಾಜೀವ್ ಅಕ್ಕ ಹೌದಾನಿ ನಿಗ್ಲೆನ ಒಂಜೆ ಊರು ನಿಕ್ಲೆನ ಲವ್ ಮ್ಯಾರೇಜ್ ಎಂಕಲ್ನ ಇರುವೇರ್ನ ಊರ ಎಂಕಲ್ನ ಊರು ಇತ್ತೆ ಒಂಜೆ ದುಂಬು ಬೇತೆ ಇರ ಎಂಕಲ್ನಾಗೆ ಎಂಡ ಇತ್ತೆ ಒಂಜೆ ಊರು ಬನ್ಯಾನ್ ಇತ್ತೆ ಒಂಜೆ ಊರು ಎನ್ನ ಸುಲ್ಕಿರಿ ಅಲ್ಲ ದಕ್ಷಿಣ ಕನ್ನಡ ಎಂಕಲ್ನ ಉಡುಪಿ ದಕ್ಷಿಣ ಕನ್ನಡ ಎನ್ನ ದಾರಿ ತಪ್ಪಿದ ಮಗ ಸಹೋದರ ಹೇಗಿದ್ದೀರಿ ನೀವು? ನಾನು ಸೂಪರ್ ಆಗಿದ್ದೇನೆ. ಸೂಪರ್ ಕಾರ್ಕಳ ತುಂಬಾ ಸೆಕೆ ಬನಂದುಲ್ಲೇರು ಇರ್ನ ಪುದಾರ್ದಾದೆ ದಾರಿ ತಪ್ಪಿದ ಮಗ ಇರ್ನ ಪುದಾರ್ದಾದೆ ಕಾರ್ಲ ತುಂಬಾ ಸೆಕೆ ಅಂದಿ. ಆಲ್ರೌಂಡ್ ಚಾನೆಲ್ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್. ಸಚ್ಚನೆ ಮದಿಮೆ ಆಯ್ಬೊಕ್ಕ ಒಂಜೆ ಊರು ಅಕ್ಕ ಅಂದಂದೆ ಮದಿಮೆ ಆಯ್ಬೊಕ್ಕ ಬನ್ನಿ ಮದಿಮೆ ಆಯ್ಬೊಕ್ಕ ಒಂಜೆ ಊರು ಮಾರೆ ಬೊಕ್ಕ ಅದಾದ ಅಲ್ಪ ಲೈಕ್ ಕೊಟ್ಟೆ ತಾಯಿ ನಾನು ಪನಂದುಲ್ಲೇರು ಓಕೆ ದಾರಿ ತಪ್ಪಿದ ಮಗ ದಾದ ಕಜಿಪು ನುಂಗೆಲ್ ಮೀನ್ ರಕ್ಷಿತಕ್ಕ ಬರ್ತೀರ ಹಾಯ್ ಪನಂದುಲ್ಲೇರು ಹಾಯ್ ರಕ್ಷಿತಕ್ಕ ಎಂಚಲ್ಲರ ಒನಸಾಂಡೆ ರಕ್ಷಿತಕ್ಕ ದಾನೆ ಬಾರಿ ಅಪೂರ್ಪ ರಕ್ಷಿತಕ್ಕ ಬನಲೇಡು ಸಜ್ಜಿಗೆ ಉಂಡು ಪಾಡ್ದು ತಿನ್ಲೆ ಅನ್ನ ಓಕೆ ಮಂಜಣ್ಣ ಬನಲೇಡು ಸಜ್ಜಿಗೆ ಉಂಡು ಬೊಕ್ಕ ತಿನ್ಪೆ ಅನಿತೆ ಉನಾಸ್ ಮಲ್ತನಾತೆ ಅವೇ ಮಂಜಣ್ಣ ಇಪ್ಪಾಡು ಬನಲೇಡ ಇಪ್ಪಾಡು ಬೊಕ್ಕ ತಿನ್ಪೆ ಪನೋಡು ಚೇರಡಲ್ಲ ಅವೇ ಬನಲೇಡ ಇಪ್ಪಾಡಿತ್ತೆ ಪಾಪಯೆ ಅಕಲ್ನ ದಾಯಿ ಕಾಪುನಿ ಒನಸ್ ಬಲಸು ಒಂದು ಉನೋಡು ಪನಂದುಲ್ಲೆ ರಾಜೀವಿ ಅಕ್ಕ ಅಂದಂದು ದಾಯಿ ಅತ್ತೆ ಅಗ್ಲೇನು ಕಾಪುನಿ ಒನಸ್ ಬಲಸು ಒಂದು ಉನೋಡು ಅವು ರವೀಂದ್ರಣ್ಣೆ ಪನ್ನಿ 10 ಗಂಟೆ ದೊಕ್ಕಂದ ಏಕ್ ಪಾಪಯೆ ದಾಯಿ ಕಾಪುನು ಪನಂದುಲ್ಲೆ ರಾಜೀವಿ ಅಕ್ಕ ತಂಬುರನ್ ಸಂಡು ಹಾಯ್ ಪನಂದುಲ್ಲೆ ಹಾಯ್ ತಂಬುರನ್ ಓಕೆ ಅಕ್ಕ ಥ್ಯಾಂಕ್ ಯು ಅಕ್ಕ ಗುಡ್ ನೈಟ್ ಪನಂದುಲ್ಲೆ ರವೀಂದ್ರ ಬ್ರದರ್ ಓಕೆ ಇರೆಗ್ಲ ಗುಡ್ ನೈಟ್ ಲೈವ್ಗೆ ಬತ್ತಿನ ಮಸ್ತ್ ಥ್ಯಾಂಕ್ಸ್. ಒನ ಸಾಂಡ್ ಪನಂದುಲ್ಲೆ ರಕ್ಷಿತಕ್ಕ ದಾದ ಸ್ಪೆಷಲ್ ಇರೆಗ್
ರಚ್ಚು ರಚ್ಚು ಸಿಸ್ಟರ್ ದಾದಾ ಸ್ಪೆಷಲ್. ಅಡಿಪತ್ತು ಪನೊಂದುಲ್ಲೆರ್ ಇಜ್ಜಿ ಅಡಿಪತ್ತಂದು ಇಪ್ಪಡು ಅಂಚನೆ ಮಂಜು ಅನ್ನವೇ ಗ್ಯಾಸ್ ಬಂದ್ ಮಲ್ತಿಲ್ಲಿ ಬಂದ್ ಮಲ್ತಿಲೆ ಅಡಿಪತ್ತರ ಬಿಡು ಹೊಡ್ಚಿ ಮೂಲು ಬರ್ಸ ಬರೊಂದುಂಡು ಪನೊಂದುಲ್ಲೆರ್ ರಕ್ಷಿತರ್ ನಲ್ಪ ಬರ್ಸ ಬರೊಂದುಂಡುಗೆ. ಓಕೆ ಓಕೆ ಬರ್ಸ ಇನಿ ಬರ್ಸ ಎಜ್ಜಿ ಇಂಚಿ ಉಮೇಶ್ ಬ್ರದರ್ ಬತ್ತೆರ್ ಲೈಕ್ ಡನ್ ಪನೊಂದುಲ್ಲೆರ್. ಓಕೆ ಥ್ಯಾಂಕ್ ಯು ಉಮೇಶ್ ಅಣ್ಣ. ಎಂಚಲ್ಲರ್ ಉಮೇಶ್ ಅಣ್ಣ ಒನಸಾಂಡೆ ದಾದಾ ಸ್ಪೆಷಲ್. ರಕ್ಷಿತಾ ಗುರ್ತ ಉಂಡ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ರಕ್ಷಿತಾ ಕೆರೆ ಗುರ್ತ ಉಂಡ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಓಕೆ ಮಾತೆರೆಗ್ಲ ಗುಡ್ ನೈಟ್. ನಿದ್ದೆ ಬತ್ತಿಜಿಂಡ ಬರ್ಪೆ ಆನ್ಲೈನ್ಗೆ. ಓಕೆ ನಿದ್ರೆ ಬತ್ತಿಜಿಂಡ ನಿದ್ರೆ ಬತ್ತಿಜಿಂಡ ಬರ್ಪರೆ. ಓಕೆ ಓಕೆ ರಾಜೀವ್ ಯಾಕ ಈತ್ ಕೊಡ್ತು ಬತ್ತಿನಾಯ್ಕ್ ಮಸ್ತ್ ಥ್ಯಾಂಕ್ಸ್. ನಿದ್ರೆ ಬತ್ತಿಜಿಂಡ ಬಲ್ಲೆ ಇಜಿಂಡ ಎಲ್ಲೆ ಬಲ್ಲೆ ಅವೇ ರಾಜೀವ್ ಯಾಕ. ಬಾಯ್ ಬಾಯ್ ಗುಡ್ ನೈಟ್. ಬರ್ಸ ಜೋರುಂಡು ಪಾತೆರ್ರರ ಗೊತ್ತುಜ್ಜಿ ಪನೊಂದುಲ್ಲೆರ್ ಉಮೇಶ್ ಬ್ರದರ್. ಅಂದೆ ಉಮೇಶ್ ಅಣ್ಣ ಬರ್ಸ ಜೋರುಂಡೆ ಎಂಕ್ಲೆ ನಿಮ್ ಮುಲ್ ಬರ್ಸ ಇಜ್ಜಿ ಪೂರ ನಿಖಿಲ್ ಅಂಚಿ ಬೈದು ನಂದಿನಿ ಬರ್ಸತೆ. ದಾನಿ ರಾಜೀವ್ ಅಕ್ಕ ಗುಡ್ ನೈಟ್. ನನ್ನ ಗಮ್ಮತ್ತುಂಡು ಅಕ್ಕ ಪನೊಂದುಲ್ಲೆರ್. ರಾಜೀವ್ ಅಕ್ಕ ನನ್ನ ಗಮ್ಮತ್ತುಂಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಂದ್ ನನ ಮಾಲ್ ಪೂರ ಬರ್ರಂಡು. ನನ್ನ ಮಾಲ್ ಬರ್ರಂಡು. ಯಾರು ಮಾಲ್ದಾರ್ ಬೈಜೇರ್ ಮಾರೆ ಓಲ್ ಮಾಲ್ ಒಂದುಲ್ಲೆರ ಗೊತ್ತುಜಿ ಸತೀಶ್ ಅಣ್ಣ. ಮಾಲ್ದಾರ್ ಓಲ್ಲೆರುಂದೇ ಗೊತ್ತ ಒಂದಿಜ್ಜಿ. ನಾಗೇಶ್ ಅನ್ನೆ ಒಡೆಗೆ ಪೋತೆರ್ ಮಾರ್ರೆ ಗಿರಾಕಿ ಉಂಡು ಮಸ್ತ್. ಅನ್ನೊಂದು ಯಾರು ದೂರ ಹೋಗ್ತಾರ ಗೊತ್ತುಜಿ ಮಾರ್ರೆ. ಅರ ಸುದ್ದಿ ಇಜ್ಜಿ ಸತೀಶ್ ಅಣ್ಣ ಇರೇಗ ಮನೆ ತಿಕ್ಕೇರ ಐತೆ ಪೆರಡೂರು ಹಂಚಿ ಬತ್ತಿತ್ತೇರ. ಹೇಮ ಅಕ್ಕ ಸರೋಜ ಅಕ್ಕ ಎಂಕೆ ಅಕ್ಕ ಕೂ ಪಾಡೊಂದುಲ್ಲೆರ್ ಸತೀಶ್ ಅನ್ನೆ. ಮಸ್ತ್ ದಿನ ಉಂಡಾರ್ ಬರಂದೆ. ಎಂಕೆ ಅಕ್ಕ ಇಜ್ಜೆರ್ ದೂರ ಪೋತಿರ್ಂದೆ ಗೊತ್ತುಜ್ಜಿ. ಕಮ್ಮಿ ಉಂಡೆ ಕಣ್ಣು ಬೇನೆ ಅಂದ ಅಂದ ಸತೀಶ್ ಅಣ್ಣ ಕಮ್ಮಿ ಉಂಡು. ಕಮ್ಮಿ ಉಂಡು ಅಣ್ಣ ಕಣ್ಣು ಅಡ್ಡ ಅಡ್ಡ ಆಪುಂಡು ಮಾರ್ರೆ. ಚೂಚೂರು ಅಡ್ಡ ಬತ್ತಿಲೆಕ ಆಪುಂಡು ಅವು ಏರ ಅಡ್ಡ ಬರ್ಪೇರ ಗೊತ್ತಾಪುಜಿ. ಎರ ಒಂಜಿ ಅಡ್ಡ ಬತ್ತಿಲೆಕ ಆಪುಂಡು ಸತೀಶ್ ಅಣ್ಣ. ಕುರಿ ಪಾಲ್ ಬರ್ದೆರಕ ಅಯ್ಯೋ ದೇವ ಅವು ಬಾರಿ ಬೇನೆ ಕುರಿ ಕಣ್ಣು ಗಾಂಡ ಅಂದ ಅಂದತೆ ಆ ಕಣ್ಣದ ಉಲಾಯ್ಡು ಮಾರೆ ಮುಲ್ ಮಿತ್ತ ಸೈಡ್ ಎಂತರ ಕಿರುಂಬಿ ಲೆಕ್ಕ ಆಪುಂಡಿತ್ತೆ ಅಡ್ಡ ಅಡ್ಡ ಆಪುಂಡು ಎರ ಅಡ್ಡ ಬತ್ತಿ ಲೆಕ್ಕ ಆಪುಂಡು. ಜ್ಯೋತಿ ಅಕ್ಕ ಬತ್ತೇರು ಹಾಯ್ ಮಾತೆರೆಗ್ಲ ಪನ್ನೊಂದುಲ್ಲೆರ್. ಹಾಯ್ ಹಾಯ್ ಜ್ಯೋತಿ ಅಕ್ಕ ಒಂಜಿ ಮಾತೆರ್ಲ ಹಾಯ್ ಪನ್ಲೆ.
ಜ್ಯೋತಿ ಅಕ್ಕ ಜೊತೆಕನ್ನ ಎಂಚಲ್ಲಾರು ವನಸಾಂಡೆ ದಾದಾ ಸ್ಪೆಷಲ್ ಜ್ಯೋತಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲಿ. ಜೋಕ್ಲಿ ಏನ ಅಲ್ಪೇರು ಲೈಕ್ ಕೊರ್ಜಾರ್ ನಂಜಿ ಲೈಕ್ ಕೊರ್ಲಿ ದಾದ ಕಜ್ಜಿಪು ಟೈಪ್ ಮಲ್ಪಡ್ ಬೇರೆ ಬೇರೆ ವಿಕೆಂಡರೆಗ್ಲ ಮರತ್ಪು. ಸತೀಶನ ದಾದಾ ಕಜಿಪ್ಪು ಎಂಕ್ ಬೇನೆ ಆಪುಜಿ ದಾದಾ ಅಂಡಲ ಪನಂದುಲ್ಲೆ ಸತೀಶನ್ನೆ ಅಂದೆ ಏನ ಪುಜಿ ಅರೆ ಬೇನೆ ಆಪುಜಿಗೆ ಅವು ಇಂಚ ಅರ್ನ ಸ್ಟೀಲ್ ಬಾಡಿ ಅವು ಕಾರಂಡ್ ಫುಲ್ ಬಾಡಿ ಅರ್ನ ಸ್ಟೀಲ್. ಜೋಕುಲ್ನ ಇತ್ತೆ ಬರೆದಾಯಿನಿ ಪನಂದುಲ್ಲೇರ್ ಜ್ಯೋತಿ ಅಕ್ಕ ಅಂದೆ ಇತ್ತೆ ಬರೆದಾಯಿನಿ ಹೇಮಕ್ಕ ಬತ್ತೇರು ಸತೀಶ್ ಅಣ್ಣನ ಕೂ ಸತೀಶ್ ಅಣ್ಣನ ಕೂ ಪನೊಂದುಲ್ಲೆರ್ ಅಂದಂದೆ ಎಕಡೆ ಕೂ ಪಾಡಿಯರು ಹೇಮಕ್ಕರು. ಜೊರಂಚಂಡಿಗೆ ಎಲ್ಲಾರೇನ ಹೇಮಕ್ಕ ಎಂಚೋಲಾರು ಜ್ವರ ಪೂರ ಕಡಿಮೆ ಅಂಡಿ ಹೇಮಕ್ಕನ ಒಂಚ ಜ್ವರ ಲೈಕ್ ಕಡಿಮೆ ಕೊರ್ಜಾರ್ನ ಅಂಡಿ ಲೈಕ್ ಕೊರ್ಲಿ ಅಮ್ಮಕ್ಕವೇ ಜೋಕುಲು ಹುಷಾರುಲ್ಲೇರ್ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಜಾರ್ ಒಂಜಿ ಲೈಕ್ ಕೊರ್ಲಿ. ಉಪ್ಪಾಡು ಬಚ್ಚಿರ್ಗೆ ಸತೀಶ್ ಅಣ್ಣಗ ಕಜಿಪ್ಪು ಕಜಿಪ್ಪು ಜ್ಯೋತಿ ಅಕ್ಕ ಕಜಿಪ್ಪು ಮೀನ್ಗೆ ಓ ಸೂಪರ್ ತೆಡಿಲ್ ಬರ್ಪುಂಡು ಅನ್ನ ಜೋರು ಅಂದೆ ಅಂದೆ ಹೇಮಕ್ಕ ಓಕೆ ಓಕೆ ಉಲಾಯ್ ಪೋಲೆ ಅವೇ ಹೇಮಕ್ಕ ಅಂದ್ ತೆಡಿಲ್ ಬರ್ಪುಂಡ ಉಲಾಯ್ ಪೋಲೆ ಸೀದಾ ಪೋಲೆ ಉಲಾಯ್ ಪೋದ್ ಜೆಪ್ಲೆ ಮನಿ ಇಪ್ಪಂದೆ. ಜಿಬೇದಕ್ಕ ಬತ್ತೀರ್ ಹಾಯ್ ಪನಂದುಲ್ಲೇರ್ ಹಾಯ್ ಜಿಬೇದಕ್ಕ ಎಂಚೊಲ್ಲಾರು ವನಸಾಂಡ ದಾದಾ ಸ್ಪೆಷಲ್. ಬರ್ಸೋಂಡೇರೆನ ಕಣ್ಣು ಬೇನೆ ಎಂಚ ಉಂಡು ಅಣ್ಣ ಕಣ್ಣು ಬೇನೆ ಕಡಿಮೆ ಉಂಡು ಏರ ಅಡ್ಡ ಬತ್ತಿಲೆ ಕಾಪುಂಡು ಹೇಮಕ್ಕ. ಹೇಮಕ್ಕ ಏರ ಅಡ್ಡ ಬತ್ತಿಲೆ ಕಾಪುಂಡು ಕಣ್ಣು ಏರೆಂದು ಗೊತ್ತುಜ್ಜಿ ಬೇನೆ ಅಂತ ಕಡಿಮೆ ಉಂಡು ಅಂಡ ಏರ ಅಡ್ಡ ಬತ್ತಿಲೆ ಕಾಪುಂಡು ಏರ್ ಬರ್ಪಿರಂದೆ ಗೊತ್ತಾಪುಜಿ ಅಡ್ಡ ಅಡ್ಡ. ಎಂಕ್ ತರಕಾರಿ ಮೀನ್ ಫ್ರೈ ಓ ಸೂಪರ್ ತರಕಾರಿಲ್ ಮೀನ್ ಫ್ರೈ ಓಕೆ ಸೂಪರ್ ಜುಬೇದಕ್ಕ. ಕಜಿಪ್ಪು ನಿಗ್ಲೆಗ್ ಕೂ ಪಾಡುಂಡ ಮಾತ್ರ ಬರ್ಪುನು ಅಂದ್ ಅಂದ್ ಗೊತ್ತುಂಡು ಎಂಕ್ ಅಂದ್ ಅಂದ್ ಸತೀಶ ನಿಗ್ಲೆ ಕೂ ಪಂಡ ಮಾತ್ರ ಬರ್ಪುನು ಬರ್ಪುಜೆರ್ ಅತ್ತೆ ಅಂದ್ ಹೇಮಕ್ಕಗ್ ಯಾನ್ ಹೊರ ಬರ್ಕ ಪಂಡದ್ ಬತ್ತಿನಿ ಲೈವ್ಗ್ ಓಕೆ ಓಕೆ ಹೇಮಕ್ಕ ಬತ್ತಿನೈಕ್ ಮಸ್ತ್ ಟ್ಯಾಂಕ್ಸ್ ಖುಷಿ ಆಂಡ್ ಲೈವ್ಗ್ ಬತ್ತಿನೈಕ್ ಒಂಜಿ ಲೈಕ್ ಕೊರ್ಲೆ ಮಾತೆರ್ಲ ಏರ್ ಪೂರ ಲೈಕ್ ಕೊರ್ಚುಜೆರ ಲೈಕ್ ಕೊರ್ಲೆ. ವನಸಾಂಡ್ ಪನೊಂದುಲ್ಲೇರ್ ಜುಬೇದಕ್ಕ ಓ ಎಂಕಲ್ನ ವನಸಾಂಡ್ ಜುಬೇದಕ್ಕ ಅಕ್ಕನಂದ್ ಅಡ್ಡ ಬರ್ಪುನಿ ಅಂದೆ ಏರೆಂದ್ ಗೊತ್ತಾಪುಜಿ ಅಡ್ಡ ಬತ್ತಿಲೆ ಕಾಪುಂಡು ಮಾರ್ರೆ. ಯಾನತ್ತಿ ಆಲ್ ಅಡ್ಡ ಬತ್ತೊಳಗ್ ನೂಕು ಜನಲ ಅಂಚಿ ತೀರ್ತ್ ಇರ್ನ ಆಂಡ ವನಸಕ್ ಏನಂದುಲ್ಲೇರ್ ಜ್ಯೋತಿ ಅಕ್ಕ ವನಸಾಂಡೆಕ್ಲ ವನಸ್ ಸ್ಪೆಷಲ್ ದಾಲೆಗ್ ಏನಂದುಲ್ಲೇರ್ ಸ್ಪೆಷಲ್ ಮೀನ್ ಸಾರ್ ದಾಲೆಜ್ಜಿ ನುಂಗೇಲ್ ಮೀನ್ ನುಂಗೇಲ್ ಮೀನ್ ನುಂಗೇಲ್ ಮೀನ್. ಸತೀಶ್ ಅಣ್ಣೆ ಅಡ್ಡ ಬರ್ಪುನು ಮೊಬೈಲ್ ಬೊಕ್ಕ ಏರ್ ಅತ್ತಿ ಮೊಬೈಲ್ ತೋಜುನೆಂಕ್ ಏರ ಬೇತೆರ್ ಅಡ್ಡ ಬರೊಂದುಲ್ಲೇರ್ ಕಣ್ಣ್ಗ್ ಬೊಕ ಲೈನ್ ಹಾಕ್ಲೆರ್ ಐಪೋತಿನಿ ಅಂಚೆ ಕಾಲಿ ಬತ್ತಿನಿ ಕೆಬಿ ಕೊರ್ಲಿ ಪನೊಂದುಲ್ಲೇರ್ ಸತೀಶ್ ಅಣ್ಣೆ ಅಂದೆ ಅಕುಲು ಬರ್ಪುಜೆರ್ ಕಾಲಿ ಕೆಬಿ ಕೊರ್ಪುನೆ. ನನ ವನಸ್ ಮಲ್ತುದು ದಾದ ಜ್ಯೋತಿ ಅಕ್ಕ ನನ ವನಸ್ ವನಸ್ ಮಲ್ತುದು ಮಲ್ಪೊಡಿ ಇಪ್ಪುಡಾರು ನನ ಮಲ್ಪೊಡೆ ವನಸ್ ಓಕೆ ಓಕೆ. ಲಂಚ ವಿನ್ಯ ವನಸ್ ನನ ಮಲ್ಪೊಡು ಪಂಡದ್ ಐಕ್ ಮೈ ಮುಟ್ಟಲೆ ಕುರಿಕ್ ಪನೊಂದುಲ್ಲೇರ್ ಹೇಮಕ್ಕ ಅಂದೆ ಆಪುಂಡೆ ಮೈ ಮುಟ್ಟಂಡ ಈಗ ಬೊಡ್ಚಿ ಬನ್ನಿ ಅತ್ತೆ ಹಾ ಓಕೆ ಓಕೆ. ಆ ಕುರಿ ತಿಕ್ಕುಜತೆ ಪತ್ತರ ಬಲ್ಪುಂಡು ಹೇಮಕ್ಕ ಹೇಮಕ್ಕ ಐ ಕೊಡೆ ಮೈ ಮುಟ್ಟಾಪುನಿ ಅವ್ ಬಲ್ಪುಂಡತೆ ಹೇಮಕ್ಕ ತಿಕ್ಕುಜವು ಕಟುಬಂಡ ಆತು ಕಟುಬಾರ್ದು ಮುಟ್ಟ ಒಡಂದು ನಾನ ಅತ್ತೆ ಜೆಪ್ಪುನ್ ಬಾಯ್ ಗುಡ್ ನೈಟ್ ಹಾ ಪನೊಂದುಲ್ಲೇರ್ ಜ್ಯೋತಿ ಬಾಯ್ ಅಕ್ಕ ಗುಡ್ ಓಕೆ ನೈಟ್ ಓಕೆ ಜ್ಯೋತಿ ಅಕ್ಕ ಓಕೆ ಓಕೆ ಈತ್ ವೊರ್ತ್ ಲೈವ್ಗ್ ಬತ್ತಿನೈಕ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಬಾಯ್ ಬಾಯ್ ಗುಡ್ ನೈಟ್ ಆ ರೀತಿ ಬೇಗ ಜೆಪ್ಪುನಿ ಜ್ಯೋತಿ ಅಕ್ಕ. ಓ ಪತ್ತಲ ತುಜಿ ಗಂಟೆ ಕಜಿಪ್ ಮಲ್ಪುಲೆ ರಗಾಲೆಜ್ಜಿ ಅವು ಅವಂದ್ ತಿಕ್ಕುಜಿ ಹೇಮಕ್ಕ ಐತೆ ನನ ಐಕಿತ್ತೆ ಗುಂಡೆ ದಿ ಒಡಾಪುಂಡು ಅಂದ್ ಐತೆ ಬೆಡಿ ಪೋತ ಬರಡು ಕೇಂದೆ ಅವರಿಯಡ ಬೆಡಿ ಮುಲ್ಪದಾರಡ ಅರ್ ಕೊರ್ಪೆ ಅಂತೆರ್ ಬೊಕ ಎಲ್ಲ ಸಂಕ್ರಾಂತಿ ಅತ್ತೆ ಅಂಚ ಇನ್ನಿ ಮಲ್ತುಜಿ ನನ ಎಲ್ಲ ಜ್ಯೋತಿಗ್ ಬಯ್ಯಾಡ್ ಬರ್ಪುಜಿ ಡಿಮ್ಮ ಮಲ್ಪೊಡವೆನ್ ಎಲ್ಲಂಜಿದ್ ಬೊಕ ಎಲ್ಲಂಜಿ ತಿನೊಲಿ ತರ್ಬೋದು ಇರೇ ಬೋಡಿತ್ನ ಬಲ್ಲೆ ಏತ್ ಕೆಜಿ ಬೋಡು ಹೇಮಕ್ಕ ನನ ಪೂರ ಜನಕ್ ಲೈವ್ಡು ನೆರ್ಪೆ ಪೂರ ಬರ್ಪೆರ್ ಬೇಗ ಬೇಗ ಪನೊಂದುಲ್ಲೇರ್ ಸತೀಶ್ ಅಣ್ಣ ನೆರವರ್ತಿ ಸತೀಶ್ ಅಣ್ಣ ಬೊಕ ಬರಾಯೆರ್ ಮಾರ್ರೆ ನೆರಿಯಲ್ಡ ಬೊಕ ಬರಾಯೆರ್.
ಎಲ್ಲ జోకులకి స్కూల్ ఉండతే ಬೇಗ లక్కోడు పనందులేరు జ్యోతి అక్క. ఓకే ఓకే జ్యోతి అక్క, చెప్పులేవే. బాయ్ బాయ్, గుడ్ నైట్. ಎಂಕ್ ಬೊಡ್ಚಿ ಅನ್ನ ಪನಂದುಲ ರೇಮಕ್ಕ. ಓಕೆ ಓಕೆ ಇರೇ ಬೊಡ್ಚಿ ಇಪ್ಪಡಾವೆ ಎಂಕ್ಲೆಗೆ ಆಪುಂಡು ಎರೆಲ ಕೊರ್ಪುಜಿ. ఏమక్క బాల ఎంచోలేరు, బాల హస్బెండ్ పూర ఎంచోలేరు. బిగ్ బాస్ బారుండా ఏమక్క ఏమక్క జ్యోతి అక్క ಬೇಗ ಗುರಿ ಕುರಿಯ ಪನಂದುಲೇರು ಅಂದಂದು ಗುರಿ ಕುರಿ ಸತೀಶ್ ಅನ್ನ ಲೈನ್ ಆಕರ ಪೋತಿರುವಲ್ಲ ಅಂಜದೆ ಕುರಿ ಲಾಕಿದ್ದೀನಿ. ಹುಷಾರುಳ್ಳೇರು ಪನಂದುಲೇರು ಹೇಮಕ್ಕ. ಓಕೆ ಓಕೆ ಎಂಕುಲು ಗುರಿ ಪನ್ಪುನು ಗುರಿ ಪನ್ಪುನು ಹೊರದ ಕುರಿಲ ಪನ್ಪ ಗೂ ಕೂ ಕೂ ಪೂರ ಆಪುಂಡು. ಕೀರ್ತಿ ಅಕ್ಕ ಬತ್ತೀರ ಹಾಯ್ ಪನಂದುಲೇರು. ಹಾಯ್ ಕೀರ್ತಿ ಅಕ್ಕ, ಎಂಚೊಲ್ಲರು ಅನಸಾಂಡ ದಾದಾ ಸ್ಪೆಷಾಲಿನಿ ಬರ್ಸ ಉಂಡೇರ್ನವರುಡು. ಕೀರ್ತಿ ಅಕ್ಕ ಲೈಕ್ ಲೈಕ್ ಕೊರ್ಲಿ ಗುರಿ ದಾದೆ ಸತೀಶ್ ಅನ್ನ ಪನಂದುಲೇರು ಹೇಮಕ್ಕ. ಸತೀಶ್ ಅನ್ನ ಗುರಿ ದಾದೆ ಯಾನ್ ಟಿವಿಯೇ ತೂಪುಜಿ ಅಕ್ಕ ಪನಂದುಲೇರು ಜ್ಯೋತಿ ಅಕ್ಕ. ಅಂದೆ ಟಿವಿಯೇ ತೂಪುಜಾರಾ. ಓಕೆ ಓಕೆ ಟಿವಿ ತೂ ಎರಡ ಜೋಕುಲ ಟಿವಿ ತೂಪೆರತ್ತ ಅಂಚಾರ ಟಿವಿ ತೂಪುಜೇರು. ಅದೇ ಜ್ಯೋತಿ ಅಕ್ಕ ಇರ್ತು ಎರಡ ಜೋಕುಲ ಟಿವಿ ತೂಪೆರತ್ತ ಅಗಲೊಕ್ಕ ಬರೆಪ್ಪುಜೇರು ಓದುಜೇರತ್ತ ಅಂಚಾರ್ಲ ತೂಪುಜೇರು. ಬಿಗ್ ಬಾಸ್ ಅವ್ರ ಮರಿಕೆ ಸರೋಜಕ್ಕ ಬತ್ತೀರ ಹಾಯ್ ಕಣ್ಣು ಬೇನೆದಾರ್ ದಾನೆ ಕೇನೊಂದುಲ್ಲೇರು ದಾಲೆಜ್ಜಿ ಸರೋಜಕ್ಕ. ಕಣ್ಣು ಬೇನೆದಾರ್ ದಾನೆ ಕೇನೊಂದುಲ್ಲೇರು ಸರೋಜಕ್ಕ. ಅರೆ ಕಡೆ ಬಾರಿ ಜಾಗೃತಿ ಅಲ್ಪರ ಅಂತೇರು ಸರೋಜಕ್ಕ ಎಂಚೊಲ್ಲಾರು ಅನಸಾಂಡ ಸರೋಜಕ್ಕ. ಕಣ್ಣು ಬೇನೆ ಅಂತ ಕಡಿಮೆ ಉಂಡಿ ಸರೋಜಕ್ಕ. ಇತೇರು ಅಡ್ಡ ಬತ್ತಿಲೆ ಕಾಪುಣ ಸರೋಜಕ್ಕನ ಇರು ಅಡ್ಡ ಬತ್ತಿಲೆ ಕಾಪುಣ ಮಾರೆ ಯಾರೇ ನಂದು ಕುರ್ವೇರು ನಿಗೆ ದಾನೆ ಅರ್ಜೆಂಟ್ ಅಂದು ಹೇಮ ಅಕ್ಕ. ಗುರಿ ಪನ್ಪುನು ಮುಲ್ಪ ಪೂರ ಅಲ್ಪ ಪೂರ ಗುರಿ ಪನ್ಪುನ್ಗೆ ಹೇಮ ಅಕ್ಕ. ವನಸಾಂಡ ಬರ್ಸ ಜೋರುಂಡು ಪನಂದುಲೇರು ಕೀರ್ತಿ ಅಕ್ಕ. ಎಂಚಿ ಬರ್ಸೆಜ್ಜಿ ಕೀರ್ತಿ ಅಕ್ಕ ಇನಿ ಬರ್ಸೆಜ್ಜಿ ಎಂಕಲ್ನ ವನಸಾಂಡ್. ಓಕೆ ಅನ್ನ ಅಕ್ಕ, ಗುಡ್ ನೈಟ್ ಬಾಯ್. ತೆಡಿಲುಂಡು ಮಲ್ಲ ತೆಡಿಲುಂಡುಗೆ. ಓಕೆ ಓಕೆ ಹೇಮ ಅಕ್ಕ ಈತ್ ಹೊಡ್ತು ತೆಡಿಲ್ ಇತ್ತುಂಡಲ್ಲ ಲೈವ್ ಬರ್ತಾರತ್ತ ಮಸ್ತ್ ಥ್ಯಾಂಕ್ಸ್ ರೇ. ಗುಡ್ ನೈಟ್ ಬಾಯ್. ಮಲ್ಲ ತೆಡಿಲುಂಡುಗೆ ಹೇಮಕ್ಕ ನಲ್ಪ. ಜ್ಯೋತಿ ಅಕ್ಕ ಸರಿ ಅನ್ನ ಪನಂದುಲ್ಲೇರು. ಓಕೆ ಓಕೆ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್. ಸತೀಶ್ ಅನ್ನೇ ದೇವೇರು ಬತ್ತೇರು ಪನಂದುಲ್ಲೇರು. ದೇವೇರು ಬತ್ತೇರು ಯಾನ್ ದಾಲ ತೂಪುಜಿ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ. ಓಕೆ ಓಕೆ ಸರೋಜ ಅಕ್ಕ ಓಲ್ಲೇರು ದೇವೇರು ಸತೀಶ್ ಪನಂದುಲ್ಲೇರು. ದೇವೇರು ಓಲ್ಲೇರು ಟೈಮ್ ಪಾಸ್ಗ್ ಜೋಕುಲು ಉಲ್ಲೇರು ಅತ್ತೆ ಅಕ್ಲೆಗ್ ಬರೆಪನಗ ಟೈಮ್ ಪಾಸ್ ಆಪುಂಡು ಪನಂದುಲ್ಲೇರು ಜ್ಯೋತಿ ಅಕ್ಕ. ಅಂದತೆ ಅಂದ ಟೈಮ್ ಪಾಸ್ ಆಪುಂಡು. ರಂಗನಾಥ್ ಎಂ ಹಾಯ್ ಹಾಯ್ ರಂಗನಾಥ್ ಬ್ರದರ್ ಹೇಗಿದ್ದೀರಿ. ಸತೀಶ್ ಅನ್ನೆ ನಿಗ್ಲೆಗ್ ಪೂರ ಕಾಮಿಡಿ ಅರೆಗ್ ಗೊತ್ತು ಬೇನೆ ಪಾಪ ಪನಂದುಲೇರು ಅಂದಿ ಅರೆಗ್ ಎಂಚ ಗೊತ್ತು ಪಾಪ ಎಂಕುಲೆ ಪೂರ ಬೇನೆ. ಸರೋಜಕ್ಕ ಕಾಮಿಡಿ ಅತ್ತೆ ಅರೆ ಕಡೆ ಜಾಗೃತಿ ಅಲ್ಪಡ ಅಂತೀರು. ರಂಗನಾಥ್ ಊಟ ಆಯ್ತು ರಂಗನಾಥ್ ಬ್ರದರ್ ಊಟ ಆಯ್ತು. ದಿವ್ಯಾಶ್ರೀ ಊಟ ಆಯ್ತಾ. ಆಯ್ತು ಊಟ ಆಯ್ತು ಸಿಸ್ಟರ್, ನಿಮ್ದು ಊಟ ಆಯ್ತಾ, ಹೇಗಿದ್ದೀರಿ. ಲೈಕ್ ಕೊಡಿ ಆಯ್ತಾ. ಯಾನ್ ದೇವೇರ್ ಹತ್ತು ಈರು ಸರೋಜಕ್ಕ ಪನಂದುಲ್ಲೇರು. ಯಾನ್ ದೇವೇರ್ ಹತ್ತು ಈರು ಸರೋಜಕ್ಕ ದೇವೇರಿಗೆ. ಕೀರ್ತಿ ಅಕ್ಕ ಓಕೆ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಓಕೆ ಓಕೆ ಕೀರ್ತಿ ಅಕ್ಕ ಇರೆಗ್ಲಾ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಗುಡ್ ನೈಟ್. ನಾನು ಕವಿಗಳು ತಾಯಿ. ನೀವು ಕವಿಗಳ. ಓಕೆ ಓಕೆ ಕನ್ನಡ ಬರುತ್ತಾ ತಾಯಿ. ಬರುತ್ತೆ. ನಿಮ್ಮ ಊರು ಕಾರ್ಕಳ, ನಮ್ದು ಉಡುಪಿ ರಂಗನಾಥ್ ಬ್ರದರ್. ಉಡುಪಿ ಲೈವ್ಗೆ ಬಂದದಕ್ಕೆ ತುಂಬಾ ಧನ್ಯವಾದಗಳು ರಂಗನಾಥ್ ಬ್ರದರ್. ಲೈಕ್ ಕೊಡಿ ಆಯ್ತಾ. ದಿವ್ಯ ಸಿಸ್ಟರ್ ಒಂದು ಲೈಕ್ ಕೊಡಿ, ಲೈಕ್ ಕೊಡದಿದ್ರು. ದಿವ್ಯಾ ಸಿಸ್ಟರ್ ಇದ್ದೀರಾ. ಲೈವ್ಗೆ ಬಂದದಕ್ಕೆ ತುಂಬಾ ಧನ್ಯವಾದಗಳು ನಿಮಗೆ. ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ.
ಹಸನ್ ಬಾಯಿ ಊಟ ಆಂಡ್ ಪನಂದುಲ್ಲೇರು ಹಸನ್ ಬಾಯಿ ಒನಸಾಂಡೆ ಎಂಚಲ್ಲರ ಹಸನ್ ಬಾಯಿ ಮುರನೇರ ಬತ್ತಿತ್ತೆರತ ಬೈದ್ಯರು ಹಸನ್ ಬಾಯಿ ಒನಸಾಂಡೆ ಹಸನ್ ಬಾಯಿ ಎಂಚಲ್ಲರು ದಾದಾ ಸ್ಪೆಷಲ್ ಸರೋಜಕ್ಕ ಓ ಥ್ಯಾಂಕ್ ಯು ಸತೀಶ್ ಪನಂದುಲೇರು ಸರೋಜಕ್ಕ ಸರೋಜಕ್ಕ ಕೆಪ್ಪು ಪಾಪ ಲೈಕ್ ಇಲ್ಲಿ ಜೀವ ಹೂವಾಗಿದೆ ನನ್ನದೇ ರಚನೆ ತಾಯಿ ಪನಂದುಲೆ ರಂಗನಾಥ್ಯಂ. ಹೌದಾ, ನೀವು ಕವಿಗಳಾ? ಓಕೆ ಓಕೆ ಕವಿಗಳೇ. ನಿಮ್ಮ ಹೆಸರು ತಾಯಿ, ನಿಮ್ಮ ಹೆಸರು ತಾಯಿ, ತಾಯಿ ಹೆಸರು ಏನು? ತಾಯಿ ಹೆಸರು ಭವ್ಯ. ಹಸನ್ ಬಾಯ್ ಥ್ಯಾಂಕ್ ಯು ಹಸನ್ ಬಾಯ್ ಸಪೋರ್ಟಿಂಗ್ ಮೆಸೇಜ್. ಸತೀಶನ್ನೇ ಈರು ಪನ್ಪುಜರ್ಗೆ ಅಕ್ಕಡ ಬೇನೆಪುರ ಕರೆಕ್ಟ್ ಕರೆಕ್ಟ್ ಅಲ್ಲಿ ಹೆಂಚಿನಂದು ಪನ್ಪುನಿ ಸತೀಶನ್ನ. ಸರೋಜಾ ತಾಯಿ ಊಟ ಪನಂದುಲ್ಲೇರು ಸರೋಜಕ್ಕ ಈರ್ನ ಊಟ ಪನಂದುಲ್ಲೇರು ರಂಗನಾಥ್ ಪನ್ನೆ ಸರೋಜಕ್ಕ ಉಲ್ಲಾರೆ ಸರೋಜಕ್ಕ ಉಲ್ಲರೆ. ರಂಗನಾಥ್ ನಿಮ್ಮ ಊರು ಯಾವುದು? ಸರೋಜಕ್ಕ ದಾದಾಗೆ ಸ್ಪೆಷಲ್ ಪನಂದುಲೇರು ಸತೀಶನ್ನೆ. ದಾಸವಾಳದ ದೋಸೆ ಎಂಕ್ ಕೊರರ್ ಪೂರಾ ತಿಂಡರೆ ನಿಕ್ಲು ಎಂಕ್ ಕೊರಂದೆ ಪೂರಾ ತಿಂಡರೆ ನಿಕ್ಲು ಇಜ್ಜೆ ಸರೋಜಕ್ಕ ತಿಂತಿಜೆ ಉಂಡು ಕೋಡೆದಾವೆ ಸರೋಜಕ್ಕ. ದಾಸವಾಳ ದೋಸೆ ಇರೇಗ ಇಷ್ಟನೇ ಸರೋಜಕ್ಕ. ಎಂಗ್ಳು ಪೂರ ತಿಂತು ಜಿರಗಂತೆ ದೀತೆ ಸರೋಜಕ್ಕ ಅರ್ಧ ದೋಸೆ ಇಪ್ಪೋಡು ಓರಿದಿನ. ನಾಗೇಶ್ ಅನ್ನೇ ಬಂದರು 90 ತಂದರು. ಬಂದರು 90 ತಂದರು. ಬೊಕ್ಕ ಇಜ್ಜರ ಕೇನೊಂದುಲ್ಲ ಏರ್ ಕಿಶೋರನ್ನ ಏರ್ ಕಿಶೋರನ್ನ ಬೊಕ್ಕ ಇಜ್ಜೆರ ಗೊತ್ತುಜಿ ಕಿಶೋರನ್ನ. ಚಾಮುಂಡಿ ತಾಯಿ ನಿಮ್ಮ ನೋಡಲು ಎಂತ ಚಂದ. ಭವ್ಯ ಅವರ ಮನೆಗೆ ಬಂದರೆ ತುಂಬಾ ಆನಂದ. ನಿಮಗಾಗಿ ಕಾದಿದೆ ಅವರ ದೇವರ ಕೋಣೆಯಲ್ಲಿ ಪೀಠ. ನೀ ಬಂದು ಸ್ವೀಕರಿಸು ಅಕ್ಕಿ ತಂದಿಟ್ಟ. ಹೆಚ್ಚಿನ ಕವಿಗಳು ರಂಗನಾಥ್ ಕಾರಣ ಕವಿತೆ ಓದಿಯೇ ಉಲ್ಲೇರಿಯೇ ಪಾಪ ಸರೋಜಕ್ಕ ಬನಂದುಲೇರು ಕಿಶೋರನ್ನೇ. ಕಿಶೋರಕ್ಕ ಇಜ್ಜೆರ ಕೇನೆ ಕಾರ್ ಪನ್ನಿ ಬೊಕ್ಕ ಇಜ್ಜೆರ ಅಂದು ಉಲ್ಲೇರು. ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಬಚ್ಚಂಗಾಯಿಗೆ. ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣ ಲೈಕ್ ಬನಂದುಲ್ಲೇರು. ನಾಗೇಶ್ ಅಣ್ಣ ಸೋಡಾ ಸರ್ಬತ್ ಬತ್ತುಂಡು. ಕನಕಪುರ ಇರೋದು ಬೆಂಗಳೂರು. ನೀವು ಕನಕಪುರ ಇರೋದು ಬೆಂಗಳೂರು. ಓಕೆ ಓಕೆ ಥ್ಯಾಂಕ್ ಯು ರಂಗನಾಥ್ ಬ್ರದರ್. ಮಾಲು ಬೋರ್ಡು ಮಾರೆ ಈರ್ನ ಸುದ್ದಿ ಇಜ್ಜಿ ಪನಂದುಲೇರು ಸತೀಶನ್ನೇ. ವಸಂತಾಚಾರ್ಯ ನಮಸ್ತೆ ಪನಂದುಲೇರು. ನಮಸ್ತೆ ವಸಂತನ್ನ ಎಂಚೊಲ್ಲರು ಒನಸಾಂಡೆ. ಸರೋಜಕ್ಕ ಆರ್ಡ ದೋಸೆ ನಾಯಿ ಪಾಡ್ಲೆ ಎಂಕ್ ಇಡೀ ದೋಸೆ ಬೋಡು. ಅರ್ಧ ದೋಸೆ ನಾಯಿಗೆ ಪಾಡ್ಲೆ ಎಂಕ್ ಇಡೀ ದೋಸೆ ಬೋಡು ಪನಂದುಲೇರು ಸರೋಜಕ್ಕ. ಬಲೆ ಬಲೆ ಇರೇಗ ಏತು ದೋಸೆ ಬೋಡು ಬಲೆ ಬಲೆ ನಮ್ದು ದೋಸೆ ಬೋಡು ಬಲೆ. ಏತು ದೋಸೆ ಬೋಡು ಇರೇಗ. ಚೇತನ್ ಕುಮಾರ್ ಗುಡ್ ನೈಟ್ ಪನಂದುಲ್ಲೇರು. ಓಕೆ ಓಕೆ ಗುಡ್ ನೈಟ್ ಚೇತನ್ ಕುಮಾರ್. ಕಮೆಂಟ್ ಬೇಡ್ನಿ. ಗುಡ್ ನೈಟ್ ಚೇತನ್ ಕುಮಾರ್ ಒಂದು ಲೈಕ್ ಕೊಡಿ. ವಸಂತನ ಒಂಜಿ ಲೈಕ್ ಕೊರ್ಲೆ. ಚಂದ್ರ ತೆಕ ಬತ್ತೇರು ಕೋಡೆ ದೂರ ಪೋದಿತ್ತಾರು ತೆಡಿಲು ಉಂಡು ಏ ಲೈಕ್ ಕೊರ್ತೆ ಪನಂದುಲೇರು. ಅಂದೆ ಚಂದ್ರಾವತಿ ಅಕ್ಕ ಕೋಡೆ ದೂರಲ ಪೋತುಜಿ ಚೂರು ಹುಷಾರಿತ್ತುಜಿ ಚಂದ್ರಾವತಿ ಅಕ್ಕ. ಅಂಚ ಲೈವ್ ಮಲ್ದಿಜವೆ ಇರ್ ಲೈವ್ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಚಂದ್ರಾವತಿ ಅಕ್ಕ. ತೆಡಿಲು ಉಂಡೆ ಓಕೆ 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 ಚಂದ್ರಾವತಿ ಅಕ್ಕ ಬತ್ನಾಯ್ಕ ಲೈವ್ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಇರೇಗ. ಚೇತನ್ ಕುಮಾರ್ ಹಾಯ್ ಚೇತನ್ ಕುಮಾರ್ ನೀವು ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ್ದ ಅಂತ. ಕೃಷ್ಣ ನಿಮ್ಮ ನೋಡಲು ಎಂತ ಚಂದ. ಭವ್ಯರ ಮನೆಗೆ ಬಂದರೆ ತುಂಬಾ ಆನಂದ. ನಿಮಗಾಗಿ ಕಾದಿದೆ ಅವರ ದೇವರ ಕೋಣೆಯಲ್ಲಿ ಪೀಠ. ನೀ ಬಂದು ಸ್ವೀಕರಿಸು ಬೆಣ್ಣೆಯ ಊಟ. ಓಕೆ ಓಕೆ ಥ್ಯಾಂಕ್ ಯು. ಹಾಯ್ ಹೌ ಆರ್ ಯು ಡಿಡ್ ಯು ಫಿನಿಶ್ಡ್ ಯುವರ್ ಡಿನ್ನರ್ ಶಂಕರ್ ದಿನಾಸಿ. ಊಟ ಆಯ್ತು ಡಿನ್ನರ್ ಆಯ್ತು ಶಂಕರ್ ದಿನಾಸಿ. ಸರೋಜಕ್ಕ ಯಾನ್ ಬರ್ಪೆ ಎಂಕ್ ಬೋರ್ಡು ದೋಸೆ ಪನಂದುಲ್ಲೇರು. ಸರೋಜಕ್ಕ ಸತೀಶನಲ್ಲ ಬರ್ಪೇರು ಯಾರಿಗ್ಲ ದೋಸೆ ಬೋರ್ಡ್ಗೆ. ಬಲೆ ಬಲೆ ದೋಸೆ ಬೋಡೇನಾಗ್ಲು ಬಲೆ.
ಎಣ್ಣೆ ಹೊಡಿಯತ್ತೀರ ರಾಮ ಅಪನಂದಲೆ ರಂಗನಾಥ್. ನೋ ನೋ. ಎಣ್ಣೆ ಎಣ್ಣೆ ಹೊಡಿಯುವುದಿಲ್ಲ, ಎಣ್ಣೆ ಕುಡಿಯುವುದು. ಚಂದ್ರಾವತಿ ಅಕ್ಕ ಥ್ಯಾಂಕ್ ಯು. ಸರೋಜಕ್ಕ ಹಾಯ್ ಕಿಶೋರನ್ನ ಪನಂದುಲೆ ಕಿಶೋರನ್ನೇ ಉಳ್ಳಾರೆ. ಸರೋಜಕ್ಕ ಹಾಯ್ ಪನಂದುಲೆ ಇರೆಗ್. ಸ್ವರಾಜ್ ತಾಯಿ ಊಟ. ಸರೋಜಕ್ಕ ಉನಸಾಂಡಕ್ಕೆ ಎಂಡೇರು ರಂಗನಾಥ್ ಬ್ರದರ್. ನಾಗೇಶ್ ಅನ್ನೆ ಕಣ್ಣ ಉಂಚಿ ಉಂಡು. ಕಣ್ಣು ಕಮ್ಮಿ ಉಂಡು ನಾಗೇಶ್ ಅನ್ನ, ಕಣ್ಣು ಕಡಿಮೆ ಉಂಡವೇ. ಒಂಚೂರು ಅಡ್ಡ ಬರ್ತಿಲ್ಲ ಕಾಪುಂಡು, ಏರ ಅಡ್ಡ ಬರ್ಪೇರಂದು ಗೊತ್ತು, ಚೂರು ಅಡ್ಡ ಅಡ್ಡ ಬರೊಂದುಲ್ಲೇರು ಏರೆಂದು ಗೊತ್ತುಜಿ ನಾಗೇಶ್ ಅನ್ನ. ಅಡ್ಡ ಬರ್ಪೇರು ಎಂಕ 90ದೆಲ್ಲ ತೋಜಿ ಒಂದಿಜ್ಜಿ ಕರೆಕ್ಟ್. ಕಜಿಪು ಮೀನು ಎಂಕ್ ಬನ್ನೊಂದುಲ್ಲೇರು ಸರೋಜಕ್ಕ. ಸರೋಜಕ್ಕಗೆ ಮೀನ್ಗೆ. ಚಂದ್ರಾವತಿ ತಾಯಿ ಊಟ ಪನಂದುಲೆ ರಂಗನಾಥ್ ಬ್ರದರ್. ಚಂದ್ರಾವತಿ ಅಕ್ಕ ಅವರಿಗೆ ಅಲ್ಲಿ ಗುಡುಗು ಬರ್ತಾ ಉಂಟಂತೆ ರಂಗನಾಥ್ ಬ್ರದರ್. ಗುಡುಗು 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 ಮಿಂಚೆಲ್ಲ ಬರ್ತಾ ಉಂಟಂತೆ. ಅವರು ಹೋದ್ರು, ಚಂದ್ರಾವತಿ ಅಕ್ಕ ಹೋದ್ರು. ಯಾನ್ ಬರ್ಪೆ ಅಕ್ಕ ಒನಸುಗು ಮೀನ ಅಂಡ ಪನೊಂದುಲ್ಲೇರು. ಸರೋಜಕ್ಕ ಸತೀಶಾನೆ ಬರ್ಪೇರಿಗೆ ಮೀನಂಡ ಒನಸುಗು. ಸುಜಾತಕ್ಕಕ್ಕೆ ಏನಂದುಲ್ಲೇರು ಕುರಿ ಪಾಲ್ ಪಾಡ್ಯಾರ ಅಣ್ಣ. ಇರೆಗೊಂತೆ ಒಂಜರ ಕಿಲೋ ಕೆಜಿ ದೀತೆ ಸುಜಾತಕ್ಕವೇ. ಎಲ್ಲ ಕೊರ್ಪವೇ ಕುರಿ ಎಲ್ಲ ಅಂತ ಕೊರ್ಕೇರೆ 1.5 kg ಅದು ದೀತ ಇರೆಗ್. ಇರೆ ಬೋಡತ್ತೆ ಇರ್ ತಿನ್ಪಾರತ್ತ ಕುರಿ. ಎಲ್ಲ ಬರ್ಪುಂಡು ಇರ್ನೆಲ್ಲ ಡವೆ ಪಾರ್ಸೆಲ್ ಇಲ್ಲಾಗೆ ಸರ್. ಸುಜಾತಕ್ಕವೇ 1.5 kg ತೋರಿದ್ದುಂಡು. ಕುರಿ ಹತ್ತಿಯೇ ಗುರಿಯವ ಅಣ್ಣ. ಏನಾಯ್ತ ಗುರಿ ಮಾರ ಸತೀಶ್ ಅಣ್ಣ. ಗುರಿ ಬಂಡ ಕಂಗದ ಗುರಿಯಕ್ಕೆ ರಂಗನಾಥ್ ಅಣ್ಣಗ ಹಾಯ್ ಪನ್ಲೆ. ಹಾಯ್ ಹಾಯ್ ರಂಗನಾಥ್ ಅಣ್ಣ ಹಾಯ್ ಹಾಯ್. ಸರೋಜಕ್ಕ ನಿಮ್ಗೆ ಹಾಯ್ ಅಂತ ಹೇಳಿದ್ರು ರಂಗನಾಥ್ ಬ್ರದರ್. ಸರೋಜಕ್ಕ ನಿಮ್ಗೆ ಹಾಯ್ ಹೇಳಿದ್ರು. ಮೂಲು ಮಲ್ಲ ಬರ್ಸ ಉಂಡು. ಅವಳು ಹೇಮಕ್ಕಾಗ ಮಲ್ಲ ತೆಡಿಲಿತ್ತುಂಡು, ಇತ್ತು ಸರೋಜಕ್ಕಾಗ ಮಲ್ಲ ಬರ್ಸ ಉಂಡು. ಹೇಮ ಅಕ್ಕ ಕೆಬಿ ಕೊಡ್ತೀನಿ ಯಾವ ಬಲೆ. ಹೇಮಕ್ಕ ಇಜ್ಜೇರು ಸತೀಶನ್ನ ಆರ್ನಲ್ಪ ತೆಡಿಲುಂಡುಗೆ ಬೋಡಿತ್ತುಂಡು ಪನಂದುಲ್ಲೇರೋ. ಸುಜಾತಕ್ಕ ಬೋಡಿತ್ತುನ್ಗೆ ಎಲ್ಲ ಬರ್ಪುಂಡವೆ ಎಲ್ಲ ಸಿದ ಈರ್ನ ಇಲ್ಲಾಗೆ ಅವೇ. ಸುಜಾತಕ್ಕ ಈರ್ನ ಇಲ್ಲಾಗೆ ಎಲ್ಲ. ರಂಗನಾಥ್ ಬ್ರದರ್ ಸರೋಜ ತಾಯಿ ಏನು ಸಮಾಚಾರ ಒಂದೊಂದುಲ್ಲೇರು. ಸರೋಜಕ್ಕ ದಾದೇಶ್ ಏನು ಸಮಾಚಾರಕ್ಕೆ ಏನೊಂದುಲ್ಲೇರು ರಂಗನಾಥ್ ಬ್ರದರ್. ನಾಗೇಶ್ ಅನ್ನೆ ಕೋರಿ ಕುರಿಗಳು ಸಾರ್. ಕೋರಿ ಕುರಿಗಳು ಸಾರ್ ಪನಂದುಲ್ಲೇರು ನಾಗೇಶ್ ಅನ್ನೆ. ತುಂಬ ಸಂತೋಷ ಪನಂದುಲ್ಲೇರು ರಂಗನಾಥ್ ಬ್ರದರ್. ಬಾಲ್ಚಾ ಕುಡಿಯುವ ಪನಂದುಲ್ಲೇರು ನಾಗೇಶ್ ಅನ್ನೆ. ಓಕೆ ಓಕೆ ಕುಡಿಯುವ ಬಾಲ್ಚಾ ಕುಡಿಯುವ. ನಿಗ್ಲೆಗ್ ಪೂರ ಯಾನ್ ಕೂ ಪಾಡೋಡು ಮಾರೆ ಬರ್ರೆಗ್ ಅಂದು ಸತೀಶನ್ ಅಗ್ಲೆ ಪೂರ ಕೂ ಪಾಡೋಡು ಇಜಿನ ಬರ್ಪುನೆ ಜಾತೆ. ನಾಗೇಶ್ ಅನ್ನೆ ಬಾಲ್ ಚಾ ಕುಡಿಯುವ. ರಂಗನಾಥ್ ಬ್ರದರ್ ಬನ್ನಿ ಬಾಲ್ ಚಾ ಕುಡಿಯುವ. ನನ್ನ ಕುರಿ ಪನಡೆ ಗುರಿಯವು ಪನದಲ್ಲೇರು ಸತೀಶ್ ಅನ್ನೆ. ಗುರಿ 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 ಗುರಿ. ಎಲ್ಲರಿಗೂ ಒಳ್ಳೇದು ಆಗಲಿ ಹೇಳ್ತಾ ಇದ್ದಾರೆ ರಂಗನಾಥ್ ಬ್ರದರ್. ಓಕೆ ಓಕೆ ರಂಗನಾಥ್ ಬ್ರದರ್, ನಿಮಗೂ ಕೂಡ ಒಳ್ಳೆಯದಾಗಲಿ. ಎಲ್ಲರಿಗೂ ಒಳ್ಳೆಯದಾಗಲಿ ರಂಗನಾಥ್ ಬ್ರದರ್. ಎಲ್ಲರಿಗೂ ಒಳ್ಳೆಯದಾಗಲಿ, ನಿಮಗೂ ಕೂಡ ಒಳ್ಳೆಯದಾಗಲಿ, ಎಲ್ಲರಿಗೂ ಒಳ್ಳೆಯದಾಗಲಿ. ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು. ನಾಗೇಶ್ ಅಣ್ಣ ದಾದಾ ಸ್ಪೆಷಲ್ ಒನಸಾಂಡ ದಾದಾ ಸ್ಪೆಷಲ್ ನಾಗೇಶ್ ಅಣ್ಣಗ 5 ಜನ 5 ಡೊಲ್ಲೇರು. ಪರ್ಬೋಗು ಕೂಪಾಡ್ಗ ಮಾತೆರೆಗ್ಲ ಅಂದಂದು ಸುಜಾತಕ್ಕ ಪರ್ಬೋ ಕೂಪಾಡ್ಗ ಇರ್ ಕೂಪಾಡ್ಲೆ ಇಡಕ್ಕೆ ನೋಡು ಕೂಪಾಡ್ಲೆ ಜೋರ್ ಕೂಪಾಡ್ಲೆ ಅವೆ ಮುಜಿನ ಹತ್ರ 2 ದಿನ ಸರೋಜಕ್ಕ ವಾ ಲೈಕ್ ಕೊರ್ರೆ ನೆನ್ಪು ಇಜ್ಜಿ ಮಾರ್ರೆ ಇತ್ತೆ ಕೊರ್ಪೆ ದೋಸೆ ಕೊರ್ಪರತ ಬಂದ್ರೆ ದೋಸೆ ಕೊರ್ಕ ಇರ್ ಲೈಕ್ ಕೊರ್ 2 ಇತ್ತೇನೆ ದೋಸೆ ಇರೇಗ ಇತ್ತೆ ಬರ್ಪುಂಡು ಸರೋಜಕ್ಕ ಇಲ್ಲಾಗೆ ರಂಗನಾಥ್ಯಂ ನಮ್ಮ ಡಿ ಕೆ ಶಿವಕುಮಾರ್ ಪನಂದುಲ್ಲೇರು. ಹೌದೌದು ಡಿ ಕೆ ಶಿವಕುಮಾರ್. ಉಡುಪಿಡು ಪೂರ ಗುರಿ ನಿಗಲ್ನ ಊರುಡು ಪೂರ ಎಂಕ್ ಗೊತ್ತುಜ್ಜಿ.
ಉಡುಪಿಡು ಗುರಿ ಕಾರ್ಲಾಡು ಕುರಿ. ನಾಗೇಶ್ ಅಣ್ಣಗೂ ಭೂತಾಯಿಗೆ ಸೂಪರ್ ಗಜ್ ಬೂತಾಯಿ. ಉಡುಪಿಡು ಗುರಿ ಕಾರ್ಲಾಡು ಕುರಿ ಅತೆ ಸತೀಶ್ ಅಣ್ಣ. ಸುಜಾತಕ್ಕ ಬಾಯ್ ಗುಡ್ ನೈಟ್ ಪನಂದುಲೆರ್ ಬಾಯ್ ಬಾಯ್ ಸುಜಾತಕ್ಕ ಗುಡ್ ನೈಟ್. ಈತ್ ಬರ್ತು ಲೈಕ್ ಬತ್ ನಾಯ್ಕ ಥ್ಯಾಂಕ್ ಯು ಎಲ್ಲ ಬರ್ಪುಂಡು ಇರೆಗ್ ಗುರಿ. ಆದರೆ ದಯವಿಟ್ಟು ಹಿಂದೂ RSS ಬೆಳೆಸುವ ನಿಮ್ಮ ಸಪೋರ್ಟ್. ಓಕೆ ಓಕೆ ರಂಗನಾಥ್ ಅವರೇ, ಸಪೋರ್ಟ್ ಉಂಟು. ನಾಗೇಶ್ ಅಣ್ಣ ಮದಿಮೆ ಪೂರ ಆಂಡೆ ಪನಂದುಲೆ ಸತೀಶ್ ಅಣ್ಣೆ. ನಾಗೇಶ್ ಅಣ್ಣ ಮದಿಮೆ ಆತುಂಡಿ ಸತೀಶ್ ಅಣ್ಣ, ಮದಿಮೆ ಪೂರ ಆತುಂಡಾರೆಗ್ ಪೂರ ಮದಿಮೆ ಆತುಂಡವೇ ಸತೀಶ್ ಅಣ್ಣ. ಸುಜಾತ ತಾಯಿ ಊಟ ಪನಂದುಲೆ ಸುಜಾತಕ್ಕ ಹೋದ್ರು. ಸುಜಾತಕ್ಕ ಗುಡ್ ನೈಟ್ ಅಂತ ಹೇಳಿದ್ರು ರಂಗನಾಥ್ ಬ್ರದರ್. ನಾಗೇಶ್ ಅಣ್ಣೆ ಕಣ್ಣುಗಳು ಸೇರಿ, ಹೌದೌದು ಕಣ್ಣು ಸೇರ್ದ ಆತನು ಸತೀಶ್ ಅಣ್ಣ ನಾಳೆ ಪನೊಂದುಲೆ ತುಲೆ ಕಣ್ಣುಗಳು ಸೇರಿಂದು ಸತೀಶ್ ಅಣ್ಣ ಅವ್ರಿಗೆ ಇರ್ಕೇಂಡರತ್ತೆ. ನಾಗೇಶ್ ಅಣ್ಣ ಮದ್ಮೆ ಪೂರ ಆಂಡೆ ಅಪ್ಪಗಾರ ಪನೊಂದುಲ್ಲೆ ಕಣ್ಣುಗಳು ಸೇರಿ ಇಂದು ಕಣ್ಣು ಸೇರ್ದ ಆತನಾರ್ನ. ಅನಿಲ್ ದಂಡೇಕರ್ ಹಾಯ್ ಅನಿಲ್ ದಂಡೇಕರ್. ಒಂದು ಲೈಕ್ ಕೊಡಿ. ಊಟ ಆಯ್ತು ಅನಿಲ್ ಬ್ರದರ್, ಊಟ ಆಯ್ತು. ನಿಮ್ದು ಊಟ ಆಯ್ತಾ? ಹೇಗಿದ್ದೀರಿ ನೀವು? ನಿಮ್ದು ಊಟ ಆಯ್ತಾ? ಏನವ ತಾಯಿ ಸಮಾಚಾರ ಪನಂದುಲ್ಲೇರ್ ರಂಗನಾಥ್ ಬ್ರದರ್. ಏನಿಲ್ಲ ಸಮಾಚಾರ ನಮ್ದು. ನಾಗೇಶ್ ಅನ್ನೆ ಫೋನ್ ದೀಪಾವಳಿ ಉಂಡು ರಜೆ. ಫೋನ್ ಉಂಡು ಪೊನ್ನುಲ ಉಂಡು ಪೊನ್ನು ಉಂಡು ಕೂಡ ಮದ್ವೆ ಆಪರ ನಾಗೇಶ್ ಅಣ್ಣ. ಸತ್ಯನೆ ಬೊಕ್ಕ ಪೊನ್ನು ಏರೆಗ್ ತೂವರೆಗ್ ಪನ್ನಿ ಯಾರು ಅವು ಇರೇಗ್ ಸತೀಶನ್ ಇರೇಗ್ ತೂವರೆಗ್ ಪನ್ನಿ. ಸರೋಜಕ್ಕ ಮನಂದಿರ ದಾದೆ ಕಣ್ಣು ಸೇರು ನಿಮಾರೆ ಅರೆಗೆ ಕಣ್ಣು ಬೇನೆ ಅತ್ತೆ ಅಂದೆ ಸರೋಜಕ್ಕ. ನಾಗೇಶ್ ಅಣ್ಣ ಗೊತ್ತು ಜಾರು ಪನಂದುಲೇರ್ ಕಣ್ಣುಗಳು ಸೇರಿಂದು ಎಂಕ ಮೂಲ ಕಣ್ಣು ಬೇನೆ ಅರೆ ಗೊತ್ತಾಬ್ಜ ಅತೆ ಸರೋಜಕ್ಕ. ನಮ್ದು ಆಯ್ತು, ನಿಮ್ಮ ಆಶೀರ್ವಾದ ಹೇಳ್ತಾ ಇದ್ದಾರೆ ಅನಿಲ್ ದಂಡೇಕರ್. ಓಕೆ ಅನಿಲ್ ಬ್ರದರ್, ನಿಮ್ದು ಆಶೀರ್ವಾದ ನಮ್ಗೆ ಕೂಡ ಇರ್ಲಿ ನಿಮ್ಮ ಆಶೀರ್ವಾದ. ಅನಿಲ್ ಬ್ರದರ್ ಒಂದು ಸರೋಜ ಲೈಕ್ ಕೊಡ್ತೀರಾ? ತಾಯಿ ಏನು ಸಮಾಚಾರ ಕೇಳ್ತಾ ಇದ್ದಾರೆ. ಸರೋಜ ತಾಯಿ ಏನು ಸಮಾಚಾರ ಅಂತ ಕೇಳ್ತಾ ಇದ್ದಾರೆ ರಂಗನಾಥ್ ಬ್ರದರ್. ವನಸ್ ಮಲ್ಪರೆ ಪೋಪುನು ಪನಂದ್ರೆ ಸುಜಾತಕ್ಕ ವನಸ್ ಆತುಜ ಇರ್ನ ನನ ಒಡೆ ವನಸ್ ಉನ್ಲೆ ವನಸ್ ಮಲ್ಪಲೇವೆ ಸುಜಾತಕ್ಕ ದಾದ ಸ್ಪೆಷಲ್ ಉಂಡು. ನಾಗೇಶ್ ಅನ್ನ ಉಂಡ ರಡ್ಡು ಪನಂದುಲ್ಲೆ ರಡ್ಡು ಬಡೇರೆಗ್ ಒಂಜಿ ಉಂಡತೆ ನಾಗೇಶ್ ಅನ್ನ ಒಂಜಿ ನಾಗೇಶ್ ಅನ್ನ ನನ್ನ ಬೊರ್ಚಿ ಇರೆಗ್ ಮದಿಮೆ ಪನಂದುಲ್ಲೇರು ಸತೀಶ್ ಅನ್ನೆ ಒಂಜಿ ಉಂಡತೆ ನನ್ನ ಬೊರ್ಚಿ ಮದಿಮೆ ಪನಂದುಲ್ಲೇರು. ರಂಗನಾಥ್ ಬ್ರದರ್ ಎಲ್ಲರಿಗೂ ಒಳ್ಳೇದು ಆಗಲಿ. ಹೌದು ರಂಗನಾಥ್ ಬ್ರದರ್ ಎಲ್ಲರಿಗೂ ಒಳ್ಳೇದಾಗಲಿ, ನಿಮಗೂ ಕೂಡ ಒಳ್ಳೇದಾಗಲಿ. ಅನಿಲ್ ಬ್ರದರ್ ಅಣ್ಣ ಊರು ನಮ್ದು ಉಡುಪಿ. ಅನಿಲ್ ಬ್ರದರ್ ನಮ್ದು ಉಡುಪಿ, ನಿಮ್ಮ ಊರು ಯಾವುದು? ದಾದಾ ರಡ್ಡು ಮಾರ್ರೆ ನಾಗೇಶ್ ಅಣ್ಣ ಎಂಕ್ ಒಂಜಿಲ ಇಜ್ಜಿ ಪನಂದುಲ್ಲೇರ್ ಸತೀಶ್ ಅನ್ನೆ ಒಂಜಿಲ ಇಜ್ಜಿಗೆ ಅರೆಗ್ ಸತೀಶ್ ಅಣ್ಣಗ್ ಒಂಜಿಲ ಇಜ್ಜಿಗೆ ನಾಗೇಶ್ ಅಣ್ಣ ದೂರ ಪೋತುಂಡು. ಸರೋಜ ಅಕ್ಕ ಸಮಾಚಾರ ಬರ್ಸ ಪನೊಂದುಲ್ಲೇರು ಸಮಾಚಾರ ಬರ್ಸ ಇಜ್ಜಿ ಸರೋಜ ಅಕ್ಕ ಇನಿ ಪನೊಂದುಲ್ಲೇರು ಅಂದಾಂದು ಇನಿ ಬರ್ಸ ಇಜ್ಜಿ ಇಂಚಿ ಬರ್ಸ ಇಜ್ಜಿ ಇಂಚಿ ತೆರಿಲೆಜ್ಜಿ. ಸತೀಶ್ ಅಣ್ಣಗು ಒಂಜಿಲ ಇಜ್ಜಿಗೆ ಎಂಕು ಒಂಜಿಲ ಇಜ್ಜಿ ಪನೊಂದುಲ್ಲೇರು. ಮಗ ರಡಯರ್ನ ಬೊಕ್ಕದಕ್ಲೆ ಬಂಗಾತ ಆರು ಬನ್ನಿ ಅದು ಸುಮಾರು ಜನ ಲೈಕ್ ಕೊಡ್ತಿದ್ದೀರಿ. 30 ಲೈಕ್ ಬರಡಿತ್ತೆ 30 ಪಾಪಯೇ ಸತೀಶ್ ಅಣ್ಣ ಪನೊಂದುಲ್ಲೇರು ಅಂದಾಂದು ಸತೀಶ್ ಅಣ್ಣೆ ಪಾಪದ ಬಾವೇರು.
ಕಾರ್ಲಾಡ್ ಬರ್ಸ ಇತ್ತುಂಡು ಜೋರು ಅಂದೇ ಮುಲ್ಪ ಬರ್ಸ ಇಜ್ಜಿ ಸುಜಾತ ಅಕ್ಕ ಮೂಲಿಜ್ಜಿ. ಕಾರ್ಲಾಡ್ ಮೂಲಿಜ್ಜಿ. ಓಕೆ ಬಾಯ್ ಹೇಳ್ತಿದ್ದಾರೆ ರಂಗನಾಥ್ ಬ್ರದರ್. ಓಕೆ ಓಕೆ ರಂಗನಾಥ್ ಬ್ರದರ್ ಬಾಯ್. ನಿಮಗೂ ಕೂಡ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್. ಲೈವ್ಗೆ ಬಂದದ್ದಕ್ಕೆ ತುಂಬ ಧನ್ಯವಾದಗಳು ರಂಗನಾಥ್ ಬ್ರದರ್. ಲೈಕ್ ಕೊಡಿದ್ರೆ ಲೈಕ್ ಕೊಟ್ಟು ಹೋಗಿ ಆಯ್ತಾ. ಲೈಕ್ ಕೊಡಿ ಲೈಕ್ ಕೊಡಿ. ಯಾರೆಲ್ಲ ಲೈಕ್ ಕೊಡ್ಲಿಲ್ಲಪ್ಪ ಒಂದೊಂದು ಲೈಕ್ ಕೊಡಿ. ಒಂಜೊಂಜಿ ಯಾವ ಯಾವ ಮಾರೆ ಒಂಜೊಂಜಿಲ್ಲ ಪೂಜಾರ ಲೈಕ್ ಕೊರ್ಪೇರು ಮಾರ್ರೆ. 30 ಜನ ಮತ್ತೆ 30 ಮಲ್ಲಜ್ಜಿ ಸರೋಜಕ್ಕ ಕಿರಿಕಿರಿ ಅತ್ತ ಮದಿಮೆ ಅಂಡ ಪನೊಂದುಲ್ಲೇರು. ಸರೋಜಕ್ಕ ಮಲ್ಲಜ್ಜಿ ಸರೋಜಕ್ಕ ಕಿರಿಕಿರಿ ಅತ್ತ ಮದಿಮೆ ಅಂಡ ಅಂದಂದು ಕಿರಿಕಿರಿ ಸತೀಶ್ ಅಣ್ಣ ಇರಾವಡ್ಚಿ ಮದಿಮೆ ಅಂಡ ಭಯಂಕರ ಕಿರಿಕಿರಿ. ನಾಗಿಸನ್ಗೆನ್ನಿ ಅಂದ ಕಿರಿಕಿರಿ ಇಂದಿ ನಾಗೇಶನೇ ಪನೊಂದುಲ್ಲೇರು 2026 ಸತೀಶ್ ಅಣ್ಣ ಮದುವೆಗೆ ರೆಡಿಯಾಗಿ ಪನೊಂದುಲ್ಲೇರು ಅಂದ ನನ್ನ ಬರ್ಪಣದ 2026 ರೆಡಿಯಾಗಿ ಮದುವೆಗೆ ಪನೊಂದುಲ್ಲೇರು ನಾಗೇಶನ್ನೇ. ನಾಗೇಶನ ಆಶೀರ್ವಾದ. ರಂಗನಾಥ್ ಬ್ರದರ್ ಹಾಯ್ ಹಾಯ್. ಆತೆ ಪ್ರಾಯ ಆತಿಜಿ ಆನ್ ದಿ ಸಮಯ ಪೋವಾಡು ಒಂತೆ ಸಮಯ ಪೋವಾಡ ಆವಂದ ಪನೊಂದುಲ್ಲೇರು ಸರೋಜಕ್ಕ. ಸತೀಶ್ ಅಣ್ಣ ಹಿರೇ ಪ್ರಾಯ ಆತು ಜಾತೆ ಒಂತೆ ಸಮಯ ಪಾವಾಡ ಆವಂದ ಪನೊಂದುಲ್ಲೇರು ಸರೋಜಕ್ಕ. ದಾದಾನ್ ಪರೇರು ಮಸ್ತ್ ಮೊಬೈಲ್ ತೂವಾಡೆ ಬಾವೆರೆ ಪನೊಂದುಲ್ಲೇರು. ಮಸ್ತ್ ಇಜ್ಜಿ ಸತೀಶ್ ಅಣ್ಣ ಒಂಜೆ ಮೊಬೈಲ್ ತೂಪಿನಿ. ಸತೀಶ್ ಅಣ್ಣ ಮಸ್ತ್ ಮೊಬೈಲ್ ತೂಪಿಜಿ ನಾನು ಒಂಜೆ ಮೊಬೈಲ್ ತೂ ಒಂದುಲ್ಲೆ ತೆವೆ ಬಾವೆರೆ. ನನ್ನ ದಾದಾಯ ಪ್ರಾಯ ಪನೊಂದುಲ್ಲೇರು ಸರೋಜಕ್ಕ. ನನ್ನ ದಾದಾಯ ಪ್ರಾಯ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಹಿರೇನಾರು ಎಲ್ಲೇ ಬಾಲೆಂದ ಏನದಾರ ಸರೋಜಕ್ಕ ಅಂದೇ ಸರೋಜಕ್ಕ. ಸತೀಶ್ ಅಣ್ಣ ಎಲ್ಲೇ ಬಾಲೆಂದ ಎನ್ನುದಾರೆ ಇರು. ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು 100% ಪ್ರಾಯ ಆತಜಿಗೆ. ಅನಿಲ್ ಬ್ರದರ್ ಬಾಗಲಕೋಟೆ. ನೀವು ಬಾಗಲಕೋಟೆಯವರಾ? ಓಕೆ ಓಕೆ ಲೈವ್ಗೆ ಬಂದದಕ್ಕೆ ತುಂಬ ಧನ್ಯವಾದಗಳು ಅನಿಲ್ ಬ್ರದರ್. ಬಾಗಲಕೋಟೆ ನಾಗೇಶ್ ಅಣ್ಣೆ ಬನ್ನೊಂದುಲ್ಲೇರು ಕಿರಿಕಿರಿ ಅಂದ ಕಿರಿಕಿರಿ ನಾಗೇಶ್ ಅಣ್ಣ ಮದಿಮೆ ಅಂಡ ಭಯಂಕರ ಕಿರಿಕಿರಿ. ಕಣ್ಣು ಬೇನೆ ಆತೆ ಐಕ್ ಪನ್ನಿ ಅಂದ ಸತೀಶ್ ಅಣ್ಣ ಗೊತ್ತಾಂಡು ಕಣ್ಣು ಬೇನೆ ಅಂದ ಐಕ್ ಪನ್ನಿನ್ ಗೊತ್ತಾಂಡ ಇಂಕ್ ಬಾವಿರತ್ತ ಮಾರೆ. 28 ಆಂಡ ಮಾರ್ರೆ ಪನೊಂದುಲ್ಲೇರು 22 ಮಾಂಡ ಮಾರ್ರೆ ಪನೊಂದುಲ್ಲೇರು ಸರೋಜಕ್ಕ. ಸತೀಶ್ ಅಣ್ಣ 22 ಮಾಂಡ ಮಾರ್ರೆ 22 ಮತ್ತು ಅರೆಗೆ 32 ಆಂಡಿಯೇ ಜಾಸ್ತಿ. ಸರೋಜಕ್ಕ ಅರೆಗೆ 32 ಮಾಂಡ 22 ಮಾವಲ್ಲು. ಅನಿಲ್ ಬ್ರದರ್ ಮುದ್ದೋಳ್ ಬಾಗಲಕೋಟೆ ಮುದ್ದೋಳ್. ಓಕೆ ಓಕೆ ಅನಿಲ್ ಬ್ರದರ್. ಅನಿಲ್ ಬ್ರದರ್ ಒಂದು ಲೈಕ್ ಕೊಟ್ರಾ? ಲೈಕ್ ಕೊಡೋದಿದ್ರೆ ಲೈಕ್ ಕೊಡಿ ಅನಿಲ್ ಬ್ರದರ್. ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ ಮೇಲೆ. ಅನಿಲ್ ಬ್ರದರ್ ಊಟಕ್ಕೇನು ಸ್ಪೆಷಲ್? ಬಾಗಲಕೋಟೆ ಬ್ರದರ್. ಸತೀಶ್ ಅಣ್ಣ ಲವ್ ಉಂಡಾ ಕೇನೊಂದುಲ್ಲೇರು ನಾಗೇಶ್ ಅನ್ನೆ. ಎಡ್ಡೆ ಕ್ವಶನ್ ಕೇಂಡೇರು ನಾಗೇಶ್ ಅನ್ನೆ. ಸತೀಶ್ ಅಣ್ಣ ಲವ್ ಉಂಡಾ ಅಂದು ಉಂಡಾ ಸತೀಶ್ ಅಣ್ಣ ಲವ್ ಉಂಡಾ ಕೇನೊಂದುಲ್ಲೇರು ನಾಗೇಶ್ ಅನ್ನೆ. ದಾದಾ ಪನ್ಪರೇರು. ಯಾನ್ ಹತ್ತುಯೇ ಬಾವೇರಿ ಎಂಕ್ ಮದಿಮೆನೆ ಆತುಜಿ ಮಾರ್ರೆ. ಮದಿಮೆ ಅಂಡ ಮಾತ್ರನೇ ಬಾವೇರ ಆಪುನು ಸತೀಶ್ ಅಣ್ಣ ಅಂದೇ ಮದಿಮೆ ಅಂಡ ಮಾತ್ರನ ಬಾವೇರ ಆಪುನು. ಸರೋಜಕ್ಕ ಪನಂದ್ರೆ ಬೊಕ್ಕ ಉಪ್ಪು ಪನರ ಆಪುಜಿ ಪನೊಂದುಲ್ಲೇರು ಅಂದಂದು ಉಂಡಾರೇಗ್ ಲವ್ ಇತ್ತುಂಡ ಪೊಣ್ಣುಕು ಏನುವೇನ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಅಂದ ಅವಳ ಅಂದು ಲವ್ ಇತ್ತುಂಡಾರ ಪೊಣ್ಣುಕು ಏನುವೇರ ಬೊಕ್ಕ ಇಪ್ಪರ್ಲ ಇಪ್ಪ ಪಂಡ್ರಾಪ್ ಜತೆ ಸರೋಜಕ್ಕ. ಅವು ಇತ್ತು ಒಂದು ಕೂಡ ಒಂಜಿ ಮದ್ಮೆ ಹಾಕಂದು ಅಂಚಾಲ ಇಪ್ಪುಂಡು ಕಂಚಾರು ಎಡ್ಡೆ ಜನ ಅಂತ ತೋಜಿ ಬೇರು ಸತೀಶ್ ಅನ್ನೆ ತಗೊಂಡಾಗ ಬೊಕ್ಕ ಗೊತ್ತೊಜ್ಜಿ. ಅಕ್ಕ ಮೊಗ್ಲೆಗ್ ಮದಿಮೆ ಆನೆಟ ಪೊಣ್ಣು ತುಲೆ ಪನ್ಪೇರು ಬೊಕ್ಕ ಮದಿಮೆ ಕಿರಿಕಿರಿಗೆ ಅಂದ ಸುಜಾತ ಅಕ್ಕ ಅಂದ ತೀರ್ ಪನ್ನೆಲ್ಲ ಅಂದು ಮದಿಮೆ ಆವಡು ಆವಡು ಬಂಡ ನಾಡೊಂದು ಪೂಪಿರು ಬೊಕ್ಕ ಮದಿಮೆ ಕಿರಿಕಿರಿ ಆಗ್ಲಿ ಕರೆಕ್ಟ್ ಬಂಡೇರಾರು.
ಅಕ್ಕ ಮಗಳಿಗೆ ಮದಿಮೆ ಆನೆಟ ಪೊಣ್ಣು ತುಲೆ ಪನ್ಪೇರು ಅಂದಂದು ಬೊಕ್ಕ ಮದಿಮೆ ಕಿರಿಕಿರಿಗೆ ಅಂದೇ ಸುಜಾತಾಗ ಏರ್ ಪನ್ಯವು ಮದಿಮೆ ಕಿರಿಕಿರಿ ಅಂದ್ ಪೊಂಜೋಗುಲು ಕಿರಿಕಿರಿ ಅತ್ತು ಆಂಜೋಗುಲು ಕಿರಿಕಿರಿ ಏರ್ ಪಂಡೇರ ಗೊತ್ತುಜಿ ಸುಜಾತಕ್ಕ ಏರಂಚ ಪಂಡೆ ಪನ್ಲೆ ಕಾಂಡ್ ಅತ್ತೆ ಅಕ್ಕ ಸುತಕ್ಕ ಅಂಜನ ಸತ್ಯ ಪನೋಡು ಪನೊಂದುಲ್ಲೆ ಇರುದಿಲ್ಲ ಸರೋಜಾಕ ಏನಂದಿಲ್ಲ ಸತ್ಯ ಪನೋಡು ಸತೀಶ್ ಅನ್ನ ಲವ್ ಉಂಡಾ ನಾಗೇಶ್ ಸತ್ಯ ಪನೋಡು ಸರೋಜಾಕ ಕಮೆಂಟ್ ಮಾಡಿ ನಾಗೇಶ್ ಅನ್ನೆ ಲವ್ ಉಂಡಾ ಸತ್ಯ ಪನೋಡು ಪನೊಂದುಲ್ಲೇರು ಅಂಚದಾಲ ಇಜ್ಜಿ ದೇವೇರೆ ಪನೊಂದುಲ್ಲೇರು ನಮ್ಮ ಮಕ್ಕಳು ತೆದ್ದು ಬರೋದುಂಡು ದೊಡ್ಡ ಇಪ್ಪಂದು ಮಾರ ಪನೊಂದುಲ್ಲೇರು ಕೂಡ ಸರೋಜಾಕ ಆರು ಅಂಚಿಲೋಲೇರು ಇಂಚಿಲೋಲೇರು ಸರೋಜಾಕ ಎಂಕ್ಲೆ ನಡು ಇಟ್ಟು ತಿಕ್ಕವಣ್ಣು ಸರೋಜಾ ಕತೆ ಇತ್ತೆ ಇಪ್ಪಂದು ಅನ್ಪೇರು ಯಾಕಡೆ ಇಪ್ಪಡು ಅಂಡೇರು ಇತ್ತು ಇಪ್ಪಂದು ಅನ್ಪೇರು ಬೊಕ್ಕ ಖರ್ಚೆ ಆಪುಂಡತೆ ಐಕ್ ಪನ್ಪುನು ಅಂದೇ ಸುಜಾತ ಅಕ್ಕ ಓಹೋ ಆರು ಯಾಕಡೆ ಉನಾಸಗ್ ಹೋಗ್ಬೇ ಅಂಡೇರು ಆರು ಉಂದುಪುರಕ್ಕೆ ಏನಾಗ ಉನಾಸು ಬೋತುಜೇರ ಅಂತ ಹೋಜಿಂಡು ಸುಜಾತ ಅಕ್ಕ ಉಂಡ ಪನ್ನಡುತ್ತೆ ನಾಗೇಶ್ ಅನ್ನಕ್ಕೆ ಏನಂದಿಲ್ಲೇರು ಉಂಡ ಸತೀಶ್ ಅನ್ನ ಉಂಡ ಕರೆಕ್ಟ್ ಪನ್ಲೆ ಇತ್ತೆ ಉಂಡ ಇಜ್ಜ ಉಂಡು ಬಲ್ಲೆ ಸತೀಶ್ ಅನ್ನ ಆಗ ಕಿರಿಕಿರಿ ಎಂತ ಬಕ್ಕ ಬಕ್ಕ ಉಂಡು ಬಂಡಾವೆ ಪೊಣ್ಣ ಅಬ್ಜಿ ಅನ್ಪೇರು ಅವು ಉಂಡು ಬಂಡಲ ಕೆಟ್ಟು ಬೇರೆ ಇಜ್ಜಿ ಬಂಡಲ ಕೆಟ್ಟು ಬೇರೆ ಇಜ್ಜಿ ಬಂಡಂಡ ಬೇತೈತಿ ಬೋಲಿ ಉಂಡು ಬಂಡ ಎರಡು ಏನು ಅಲ್ಪನು ಅರೆಗ್ಲ ಜಾಸಿಪ್ನ ತಿಂಚಿತ್ನನೆ ಬೋರ್ಡು ಅಂಚಿತ್ನನೆ ಬೋರ್ಡು ಅರೆ ಆಸೆ ಮಸ್ತ್ ಇಪ್ಪು ರಡ್ ಆವಡು ಬಂಡೆರ್ಡ ರೆಡ್ ಆವಡು ಪನ್ಪುಜರ ಇತ್ತೆ ಬನ್ನಿ ರೆಡ್ ಇತ್ತೆ ಸರೋಜಾಕವನ ಅಂದ್ಲೇರು ನಾಗೇಶ್ ಅನ್ನಾಗ ಇಪ್ಪರೆ ಒಂದು ನಾಗೇಶ್ ಅನ್ನಾಗ ಉಂಡು ಅರೆ ಮದಿಮೆ ನಾಗೇಶ್ ಅನ್ನಾಗ ಉಂಡು ಸರೋಜಾಕವೇ ಅರೆ ಒಂಜಿ ಮದಿಮೆ ಆತನು ಬೊಕ್ಕ ಸೈಡ್ ಬರಿಟು ಒಲ್ಲ ಇಪ್ಪು ಪಂಡ್ರಬ್ಜಿ ವಾಣಿ ಅಕ್ಕ ಬತ್ತೇರು ಹಾಯ್ ಸಿಸ್ಟರ್ ಅಂಡ್ ಬ್ರದರ್ ವಾಣಿ ಅಕ್ಕ ಅಂತ ಹೂ ಅಂದೆ ಒಂಜಿ ವರ್ಷ ಕರಿಂಡು ವಾಣಿ ಅಕ್ಕ ದೂರ ಪೋತಾರು ಎಂಚೊಲ್ಲಾರು ಬಾರಿ ಅಪೂರ್ಪಾದ್ ಹೋಯ್ರಾರು ಪ್ರದೀಪ್ ಜಯರಾಮ್ ಹಾಯ್ ಭವ್ಯ ಪನಂದುಲ್ಲೇರು ಪ್ರದೀಪ್ ಜಯರಾಮ್ ಹಾಯ್ ಅನ್ನ ಎಂಚೊಲ್ಲಾರು ವನಸ್ ಮಲ್ತಾರೆ ದಾದೆ ಕಜಿಪ್ಪು ನಿಕ್ಲು ಲೈಕ್ ಕೊರನಾಗಲು ಲೈಕ್ ಕೊರ್ಲೆ ಪಂಡ ಒಂಜಿ ಲೈಕ್ ಕೊರ್ಜರ್ ಒಂಜಿ ಲೈಕ್ ಕೊರ್ಲೆ ಡಬಲ್ ಟಪ್ ಮಲ್ಪ್ಲೆ ಮದಿಮೆ ಆತಿನಗಲು ಪನ್ಪೇರು ಮದಿಮೆ ಆಂಡ ಕಿರಿಕಿರಿ ಅಂದ ಸತೀಶ್ ಅನ್ನ ಮದಿಮೆ ಆತಿನಗಲು ಪನೊಂದುಲ್ಲೇರು ಮದಿಮೆ ಆಂಡ ಕಿರಿಕಿರಿ ಎಂದು ಕೊಟ್ಟಿದ್ದೀನಿ ಪನೊಂದುಲ್ಲೇರು ಅನಿಲ್ ಬ್ರದರ್ ಓಕೆ ಥ್ಯಾಂಕ್ ಯು ಅನಿಲ್ ಬ್ರದರ್ ವಾಣಿ ಅಕ್ಕ ಹುಷಾರುಲ್ಲೆ ಪನೊಂದುಲ್ಲೇರು ವಾಣಿ ಅಕ್ಕ ದಾನೆ ಬಾರಿ ಅಪೂರ್ಪ ದೂರ ಬದಿತ್ತಾರೆ ನಾಗೇಶ್ ಅನೆ ತೆಲ್ತೊಂದುಲ್ಲೇರು ಅನಿಲ್ ಬ್ರದರ್ ಸಾಪನ ಸಾರು ರೈಸು ಓಕೆ ಅನಿಲ್ ಬ್ರದರ್ ಸಾರು ಮತ್ತೆ ರೈಸು ಓಕೆ ವಾಣಿ ಅಕ್ಕ ಮೊಬೈಲ್ ಸರಿಜ್ಜಾಂಡು ಅಂದೇ ವಾಣಿ ಅಕ್ಕ ದಾದಾತನ ಮೊಬೈಲ್ ದಾದಾಂಡು ವಾಣಿ ಅಕ್ಕ ಸತೀಶ್ ಅನ್ನೆ ವಾಣಿ ಅಕ್ಕ ಒಡೆಗೆ ಪೋದಿತ್ತೇರಿ ಅನ್ನ ಆರ ಮೊಬೈಲ್ ಸಮೇಜ್ಜಾಂಡಿಗೆ ಸತೀಶ್ ಅನ್ನ ಮೊಬೈಲ್ ಸರಿತ್ತಿಗೆ ಎಂ ಕೆ ಅಕ್ಕ ಬತ್ತೀರ ಹಾಯ್ ಪನಂದ್ಲ ಹಾಯ್ ಎಂ ಕೆ ಅಕ್ಕ ಎಂಚೊಲ್ಲಾರು ಒನಸಾಂಡೆ ಪ್ರದೀಪ್ ಜಯರಾಮ್ ವನಸ ಆಂಡ ಕೆನಂದುಲ್ಲೇರು ವನಸ್ ಆಂಡ್ ಬ್ರದರ್ ವಾಣಿ ಅಕ್ಕ ಸತೀಶ್ ಅನ್ನಗ್ ಮದಿಮೆ ಆಂಡಿ ಒಂಜಿ ಮದಿಮೆ ಆಂಡ್ ವಾಣಿ ಅಕ್ಕ ರಮೇಶ್ ಗುಜರಾನ್ ಪಡುಬಿದ್ರಿ ಬಲೆ ರಮೇಶ್ ಬ್ರದರ್ ಪಾತೆರ್ಲೆ ಎಂಚೊಲ್ಲಾರು ಪ್ರದೀಪ್ ಜಯರಾಮ್ ಇರೇನ ಊರು ಅಲ್ಪ ಎಂಕಲ್ನ ಊರು ಕಾರ್ಕಳ ಪ್ರದೀಪ್ ಬ್ರದರ್ ಈರ್ನ ಊರು ಅಲ್ಪ ಪ್ರದೀಪ್ ಪೇರೆ ಮೊಬೈಲ್ ನೀರಿಗೆ ಬಿತ್ತು ಮೊಬೈಲ್ ನೀರಿಗೆ ಬಿಡ್ದನೆ ಮೊಬೈಲ್ ನೀರಿಗೆ ಬಿತ್ತು ವಾಣಿ ಅಕ್ಕ ಉಲ್ಲೆ ಸತೀಶ್ ಅನ್ನ ಪನೊಂದುಲ್ಲೇರು ಎನ್ನ ಮಂಜೇಶ್ವರ ಓಕೆ ಪ್ರದೀಪ್ ಅದಾರು ಮಂಜೇಶ್ವರ ನೇರ್ನಾ ಓಕೆ ರಮೇಶ್ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ವಾಣಿ ಅಕ್ಕ ಆಂಡು ಪನೊಂದ್ರೆ ವಾಣಿ ಅಕ್ಕ ದಾದಾ ಸ್ಪೆಷಲ್ ಎಂ ಕೆ ಅಕ್ಕಕ್ಕೆ ಏನಂದುಲ್ಲೇರು ಆಂಡ ಮದಿಮೆ ಏನಂದುಲ್ಲೇರು ಸತೀಶ್ ಅನ್ನ ಮದಿಮೆ ಆಂಡಕ್ಕೇನಂದುಲ್ಲೇರು ಮದಿಮೆ ಆಂಡ್ ರಡ್ಡು ಜೋಕುಲು ಉಲ್ಲ ಈರ್ನ ಸುದ್ದಿ ಇಜ್ಜಿ ಅಕ್ಕ ಪನೊಂದುಲ್ಲೇರು ಅಂದಿ ಮದಿಮೆ ಅದು ರಡ್ಡು ಜೋಕುಲು ಉಲ್ಲ ಆಗ್ಲೇ ಗೊತ್ತೇಜಿ ಎಂ ಕೆ ಅಕ್ಕಗ್ಲ ಗೊತ್ತುಜ್ಜಿ ಸುಜಾತ ಅಕ್ಕಗ್ಲ ಗೊತ್ತುಜ್ಜಿ ವಾಣಿ ಅಕ್ಕಗ್ಲ ಗೊತ್ತುಜ್ಜಿ ಗುಡ್ ನೈಟ್ ಪನಂದುಲ್ಲೇರು ಸುಜಾತ ಅಕ್ಕ ಓಕೆ ಗುಡ್ ನೈಟ್ ಬಾಯ್ ಈತ್ ಪೂರ್ತಿ ಲೈಕ್ ಬತ್ನ ಮಸ್ತ್ ಥ್ಯಾಂಕ್ಸ್ ಸುಜಾತ ಅಕ್ಕ ಪ್ರದೀಪ್ ಜಯರಾಮ್ ಇಪ್ಪುನು ಕೊಡಗುಡು ಅಂದೆ ಓಕೆ ಕೊಡಗುಡು ಇಪ್ಪುನೆ ಪ್ರದೀಪ್ ಬ್ರದರ್
ఎంకే అక్క ఒడేకపోతారు మరి పనందులేరు ఎంకే అక్క ఒడేకపోతారు పనందులేరు వాణి అక్క ఓ మై గాడ్ పనందులేరు ఓ మై గాడ్ ವಾಣಿ ಅಕ್ಕ ಸತೀಶ್ ಅನ್ನ ಪೊನ್ನು ನಾಡ್ಯಾರೆ ಪನೊಂದುಲ್ಲೇರು ವಾಣಿ ಅಕ್ಕ ಇತ್ತೆ ಇಂಚಿಲ ತೆಡಿಲು ಸುರಾಂಡುತ್ತ ಇಂಚಿಲ ತೆಡಿಲ್ ಬರ್ರ ಸುರಾಂಡು ಮಂಟು ಮಂಟು ಏನು ಗೊತ್ತು ಹೇಳಿ ನಿಮಗೂ ಮಂಟು ಮಂಟು ಐಕೆ ಪನ್ಪುನು ದಿನಾಲ ಲೈವ್ಗು ಬಲೆ ಅಂದ ಅಪಂಡ ಗೊತ್ತಾಪುಂಡತೆ ಸತೀಶ್ ಅನ್ನ ಅಂದಂದು ಗೊತ್ತಾಪುಂಡಪ್ಪಾಗಂದ ಬಾಯ್ಕೆಗ್ಲ ಪಂಡಿಜರತ್ತ ಆರ್ ಮದ್ಮೆಗೆ ಪನಂದಿನಿ ಯಾರು ಬಾಯ್ಕೆ ಪನ್ಪೆರ ಎಂಕೆ ಅಕ್ಕ ಮದ್ಮೆಗೆ ಪಂತಿದ್ದೀರ ನನ್ನ ಬಾಯ್ಕೆ ಪನ್ನುವೆರ ವಾಣಿ ಅಕ್ಕ ಆವು ಅಣ್ಣ ಪನೊಂದುಲ್ಲೇರು ಆವು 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 ಎಂಕ್ಲೆನ ಊರುಡು ಬರ್ಸ ತೆಡಿಲು ಅಂದತ್ತಿತ್ತೆ ಇಂಚಿಲ ತೆಡಿಲು ಸುರಾಂಡು ಮಾರ ಸ್ಟಾರ್ಟ್ ಆಂಡು ಬರೋ ಒಂದೊಂದು ದೂರೋಡು ತೆಡಿಲು ಜೋಕುಲ್ ಫಸ್ಟ್ ಮದ್ಮೆ ಬೊಕ್ಕ ಅಂದ ನಾಗೇಶನ್ನ ಸತೀಶನ್ನ ಕಂಚನತಿ ಬೊಕ್ಕ ಮದ್ಮೆ ಜೋಕುಲ್ ಫಸ್ಟ್ ಆವಡು ಮದ್ಮೆ ಬೊಕ್ಕ ಆವಡು ಬಯಕೆ ಇಜ್ಜಿ ಅಂದಂದು ಬಯಕೆ ಇಜ್ಜಿ ಅರೆ ಎಂಕೆ ಅಕ್ಕಗೆ ಏನಂದಿಲ್ಲ ಬಯಕೆಗ್ಲ ಬಂತು ಜಾರಂದು ಬಯಕೆ ಇಜ್ಜಿ ಮಸ್ತ್ ಕಾಸ್ ಮಿಸ್ ಆಂಡ್ ಅತೆ ಬಾವೆರೆ ಅಂದಿಯ ಸತೀಶನ ಇರು ಪನಂದೆ ಮಸ್ತ್ ಕಾಸ್ ಮಿಸ್ ಆಂಡ್ ಮಾತೆರೆ ಪನ್ಪರಡೊಂದು ಕವರ್ ಇಡಂಡಲ್ ಗಮ್ಮತ್ ಬರೊಂದಿತ್ತು ಲವ್ ಮ್ಯಾರೇಜ್ ಪನಂದುಲ್ಲೇರು ನಾಗೇಶನ್ನೇ ನನಲ ಕೊರೊಲಿ ಮುಯ್ಯಿ ಅಂದಂದು ನನಲ ಕೊರೊಲಿ ಕೊರಿಯರ್ಡ ಹೋಗ್ಲ ಎಡ್ಡೆ ಜನಂಡ ಕೊರುವೆರತ್ತೆ ಎಡ್ಡೆ ಜನಕ್ಕೂ ಕೊರೋಡು ನಿಜನೇ ಇಂಚಿನ ಕಿಶೋರ್ ಅನ್ನೆ ಹಾಯ್ ನಮಸ್ತೆ ಸರ್ ನಮಸ್ತೆ ಸರ್ ಕಿಶೋರ್ ಸರ್ ನಮಸ್ತೆ ನಾಗೇಶನ್ನ ಐನದು ಕೊರಿಯರ್ ಅಲ್ಲಿ ಐನದು ಕೊರಿಯರ್ ದಾದಾ ಪೆಟ್ಟ ಪನೊಂದುಲ್ಲೇರು ಇಜ್ಜಪ್ಪ ಪೆಟ್ಟಿಜ್ಜಿ ಕಿಶೋರ್ ಅನ್ನ ಪೆಟ್ಟು ಪುರ ದಾಲೆಜ್ಜಿ ಪೆಟ್ಟು ಕೊರೋಲಿ ಪನ್ನಿ ಓಹೋ ನನಲ ಕೊರೋಲಿ ಬಂಡಿರತ್ತೆ ಐಕಾರು ಪೆಟ್ಟಾಗೇನಂದುಲ್ಲೇರು ಕಿಶೋರ್ ಅನ್ನೆ ಪೆಟ್ಟು ಪೊರ್ಚಿ ಎಂಕೆ ಅಕ್ಕನ ಕಂಡಾಟೆ ಅಂಡಿ ಯಾವ ಅಂದಾತು ಎಂಕೆ ಅಕ್ಕ ಸುಮಾರು ಕೊರಿಯರ್ ತುಲೆ ಸತೀಶನ ಲೆಕ್ಕ ಅಲ್ಪಲೆ ಎಂಕ ತೋಜ್ ಎಂಕ ಒಂಜಿ ಕಣ್ಣು ಮಾತ್ರ ತೋಜಿನತ್ತೆ ಅಂಚೆ ಎಂಕ ತೋಜವು 10,000 ಕೊರಿಯರ್ ಆರು ಕಿರಣ್ ಅನ್ನೇ ಬರ್ತೀರ ಹಾಯ್ ಕಿರಣ್ ಅಣ್ಣ ಹೇಗಿದ್ದೀರಿ ಊಟ ಆಯ್ತಾ ನಿಮ್ದು ಕಿರಣ್ ಅಣ್ಣ ಒಂದು ಲೈಕ್ ಕೊಡಿ ಲೈವ್ಗೆ ಬಂದದಕ್ಕೆ ಥ್ಯಾಂಕ್ ಯು ದಾದಾ ಐನೋದು ಕವರ್ಡ್ ಮುಯಿ ಕೋರ್ನಿ ಮದ್ಮೆ ಆಂಡತ್ತೆ ಸತೀಶ್ ಅನ್ನಾಗ ಕಿಶೋರ್ ಅಣ್ಣ ಅಂಚ ಪೂರ ದುಡ್ಡು ಕೊರ ಒಂದುಲ್ಲೇರ ಮುರಣ್ಯ ಮದ್ಮೆ ಬಂತಿದ್ದೀರಿ ಗೈಕ್ ಎಂಕೆ ಅಕ್ಕ 1,000 ಕೊರಿಯರ್ ಪನೊಂದುಲ್ಲೇರು 1,000 ನೀವು ಸರಿ ತೂಲೆ ಕಿಶೋರ್ ಅನ್ನೆ ಟೈಪಿಂಗ್ ತೂತಾಂಡಕ್ಕೇನ್ಲೆ ದಾದಾ ಕಿಶೋರ್ ಅನ್ನ
ടൈപ്പിംഗ് താട്ടുണ്ടാക്കിയല്ല തത്തുണ്ടാക്കിയല്ലേ എന്ത് ടൈപ്പിംഗ് തത്തുണ്ടാക്കിയല്ലേ എന്തോ ಟೈಪಿಂಗ್ ಅತಿ ಇತ್ತೆ ಪನ್ಪರು ಎಲ್ಲಂಜಿ ಮದಿಮೆಗು ನಿಘಂಟು ಕೊರಡು ಅಂದ್ ಮದಿಮೆಗ್ ನಿಘಂಟು ಕೊರಡು ಇತ್ತೆ ಮಾತ್ರ ಪನ್ಪುನತ 510,000 ಅಂದ್ ಮದಿಮೆಗ್ ನಿಘಂಟು ಕೊರಡು ಪನಂದುಲ್ಲೇರ್ ಸರೋಜಕ್ಕ ಎಂಕೆ ಗರ್ಲ್ ಟೈಪಿಂಗ್ ತತ್ತುಂಡ ಪನಂದುಲ್ಲೇರ್ ಕಿಶೋರನ್ನೇ ಇಜ್ಜಪ್ಪ ಸರಿ ಕೊರ್ತೆ ಕಾಸು ಪನಂದುಲ್ಲೇರ್ ಎಂಕೆ ಅಕ್ಕ ಟೈಪಿಂಗ್ ತತ್ತಿಜ್ಜಿಗೆ ಕಿಶೋರನ್ನ ಸರಿ ಕೊಡ್ತೇರ್ಗೆ ಯಾರಲ್ಲ ಎಂಕೆ ಅಕ್ಕ ಪನಂದುಲ್ಲೇರ್ ಕಿರಣ್ ನಂದು 101 ಕಿರಣ್ ನಂದು 101 ಕಿಶೋರ್ ಅನ್ನೇ 1-0 ಜಾಸ್ತಿ ಆಂಡು ಪನ್ಲೆ ಅಂದಂದು ಆರು ಜಾಸ್ತಿ ಕೊರಿಯರು 1-0 ಜಾಸ್ತಿ ಆಯ್ಜವು ಸರೋಜ ಅಕ್ಕ 500 ನಾಗೇಶ್ ಅನ್ನ ಕೊರುವೇರು 500 ನಾಗೇಶ್ ಅನ್ನ ಕೊರುವೇರು ಮದಿಮೆದ ಬಯಕೆದ ಬಾಲೆ ತೊಟ್ಟಿಲ್ ಮಾತಾ ಖರ್ಚಿ ಕೊರಿಯ ಪನಂದುಲೇರು ಎಂಕೆ ಅಕ್ಕ ಆರು ಪೂರ ಖರ್ಚಿ ಕೊರಿಯರು ಮದಿಮೆದ ಬಾಯ್ಕೆದ ಬಾಲೆ ತೊಟ್ಟಿಲ್ದ ಪೂರ ಕೊರಿಯರ್ಗೆ ಎಂಕೆ ಅಕ್ಕ ಮದಿಮೆ ಗ್ಯಾರಂಟಿ ಪನ್ಪೆ ಪೂರ ಬರೋಡು ಪೂರ ಪೊನ್ನು ತಿಕ್ಕುಂಡ ಪೂರ ಬರೋಡುಗೆ ಪೊನ್ನು ತಿಕ್ಕುಂಡ ಮದಿಮೆ ಗ್ಯಾರಂಟಿ ಪನ್ಪೇರ್ಗೆ ಕಿಶೋರ್ ಅಣ್ಣನ 1,000 ಆಯ್ತಾ ಏನು ಸಾರು ನಮ್ದು ಆಯ್ತು ಕಿರಣ್ ಬ್ರದರ್ ನಮಗೆ ಮೀನು ಸಾರು ಒಣ ಮೀನು ಸಾರು ನಿಮ್ಗೇನು ಕಿರಣ್ ಬ್ರದರ್ ಶಿವರಾಮ ಹಾಯ್ ಶಿವರಾಮ್ ಬ್ರದರ್ ಎಂಚಲ್ಲರು ಅನಸಾಂಡೆ ಶಿವರಾಮ್ ಬ್ರದರ್ ಲೈವ್ ಬತ್ತಿನಕ್ ಥ್ಯಾಂಕ್ ಯು ರೆಗ್ ಒಂಜಿ ಲೈಕ್ ಕೊರ್ಲೆ ಶಿವರಾಮ್ ಬ್ರದರ್ ಈ ಸಲ ಒಂಜಿ ಅರೇನು ಓಟುಗು ಉಂತ ಓಡು ಅಂದಂದು ಸತೀಶನನ್ನು ಓಟುಗು ಉಂತ ಓಡು ಈ ಸಲ ಬಾಲದ ಸ್ಕೂಲ್ ಫೀಸ್ಲ ಕೊರಿಯರ್ ನಾಗೇಶನ್ನೇ ಕೊರ್ಪೇರ್ಗೆ ನಾಗೇಶನ್ನೇ ಬಾಲ್ಯದ ಸ್ಕೂಲ್ ಫೀಸ್ಲ ನಾಗೇಶನ್ನೇ ಕೊರ್ಪೇರ್ಗೆ ಲೈವ್ ಡೇ ಒಂಜಿ 50 ಲಕ್ಷ ಆವು ಆತ ಅನ್ನ ಎನ್ನ ಮದಿಮೆಗೆ ಅಂದಿ ಲೈವ್ ಡೇ ಆಪುಂಡು ಸುಮಾರು ಆಪುಂಡು ಇರೆ ಮಂಡೆ ವೆಚ್ಚ ಎಜ್ಜಿ ಸತೀಶನ್ ಅವೇ ಮದಿಮೆ ಆವೊಲಿ ನಮ್ಮ ಏತು ಕೊರ್ಕ ಭವ್ಯ ಮ್ಯಾಮ್ ಪನಂದುಲ್ಲೇರು ಸರೋಜಕ್ಕಕ್ಕೆ ಏನಂದುಲ್ಲೇರು ನಮ್ಮ ಏತು ಕೊರ್ಕ ಭವ್ಯ ಮ್ಯಾಮ್ ಪೋದಾತನು ಮುಲ್ ಭವ್ಯ ಮ್ಯಾಮ್ ಇಜ್ಜಿ ಸರೋಜಕ್ಕ ಭವ್ಯ ಮ್ಯಾಮ್ ಹೋಗಿ ಆಗಿದೆ ಇಲ್ಲಿ ತೆಡಿಲು ಸುರಾಂಡು ಮಾರತ್ತೆ ಚಾಲ್ ಬಲ್ತದಾಂಡು ಮಾಸ್ ಮೀನು ಕಿರಣ್ ಬ್ರದರ್ ಮೀನು ನಿಮಗೆ ಓಕೆ ಕಿರಣ್ ಬ್ರದರ್ 90 ಉಂಟಾ ಏನಂದುಲ್ಲೇರ 90 ಉಂಟು ನಾಗೇಶನ್ ಇದ್ದಾರೆ ನಿಮ್ಗೆ ಎಷ್ಟು 90 ಬೇಕು ಅಷ್ಟು ಕೊಡ್ತಾರೆ ಅವರು ಕಿರಣ್ ಅನ್ನ ನಾಲ್ಕು ಜನ ಐಡಲ್ಲಿದ್ದೀರಾ ಸತೀಶನ್ನೇ ಪೋಯರ ಅಂದು ಮಾರ್ರೆ ದುಡ್ಡು ಬತ್ತೊಂದು ಉಳ್ಳೇರ ನಾಗೇಶನ್ ಅಡಕ್ಕೆ ನೀ 90 ಇವನೊಂದುಲ್ಲೇರು ಅಂದಂದು ನಾಗೇಶನ್ನೇ ಕೊರ್ಪೇರಿತ್ತೆ ಅಲ್ಲೇ ಕೊರಿಯರ್ ಗಮ್ಮತ್ ಮದಿಮೆ ಮಲ್ಪೊಲಿ ಎನ್ನ ಮಂಡೆ ಬೆಚ್ಚ ಇಜ್ಜಿ ಅಂದಂದು ನನ್ನ ಮಂಡೆ ಬೆಚ್ಚ ಇಜ್ಜಿ ಮದಿಮೆ ಗಮ್ಮತ್ ಮಲ್ಪೊಲಿ ನಾಗೇಶನ 90 ಬಂತು ನೋಡಿ ಕಿರಣ್ ಬ್ರದರ್ 90 ಕುಡೀರಿ 90 ಕೊಟ್ರಲ್ಲ ನಾಗೇಶನ್ನ ಆರ್ಡ ಫುಲ್ ಸ್ಟಾಕ್ ಉಂಡು ಆರ್ಡ ಸ್ಟಾಕ್ ಉಂಡು ಫುಲ್ಲು ಇಲ್ಲಿ ಮಳೆ ಸ್ಟಾರ್ಟ್ ಆಯಿತು ಗುಡುಗು ಸ್ಟಾರ್ಟ್ ಆಯಿತು ನಾನಿನ್ನು ಲೈವ್ ಎಂಡ್ ಮಾಡಬೇಕಾಗ್ತದೆ ಮುಲ್ಪ ತೆಡಿಲ್ ಸ್ಟಾರ್ಟ್ ಆಂಡ್ ಲೈವ್ ಎಂಡ್ ಮಲ್ಪಿನಿ ಮಾತೆರೆಗ್ಲ ಗುಡ್ ನೈಟ್ ಅವಂದ ಜೋರು ಸಿಡಿಲು ಪನಂದುಲೇರು ಅಂದಂದು ನನ್ನ ಗುಡ್ ನೈಟ್ ಮಾತೆರೆಗ್ಲ
ಮದಿಮೆ ಬೈಯಾಗ್ ಮಸ್ತ್ ಬೋಡು ಮಾಲು ಅವು ಪೂರ ನಾಗೇಶ್ ಅನ್ನೆ ಉಲ್ಲೇರು ಮಂಡೆ ಬೆಚ್ಚೆ ಜಂಜಂದ್. ಹಾಯ್ ಹಾಯ್ ಕಿರಣ್ ಬ್ರದರ್ 90ಗೆ ಟಚ್ ಕೊಡಬೇಕು. ಮುಲ್ಪ ಬರ್ಸ ಸುರಾಂಡ್ ಅಂದಂದು ಮುಲ್ಲ ಬರ್ಸ ಸುರಾಂಡ್ ತೆಡಿಲ್ ಸುರಾಂಡ್ ಮಾತೆರೆಗ್ಲ ಬಾಯ್ ಲೈವ್ ಬತ್ನಾಗ್ಲ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಮಾತೆರೆಗ್ಲ ಟ್ಯಾಂಕ್ಸ್ ಲೈವ್ ಎಂಡ್ ಮಲ್ತೊಂದುಲ್ಲೆವೆ ತೆಡಿಲ್ ಸುರಾಂಡ್ ಏರ್ಲ ಬೇಜಾರ್ ಮಲ್ಪೊರ್ಚಿ ಎಲ್ಲೆದ ಲೈವ್ ತಿಕ್ಕಗ ಬಾಯ್ ಬಾಯ್ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ಲೈವ್ ಎಂಡ್ ಮಲ್ತೊಂದುಲ್ಲೆ.